ಹಾಯ್ ಹಲೋ ನಮಸ್ಕಾರ. ಸೊ ನಮ್ಮ ಟಿವಿಯ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಶಿಶನ್ ಕೌಡು. ಸೊ ಇವತ್ತಿನ ವಿಶೇಷ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ವಿಶೇಷವಾಗಿರುವಂಥ ಒಂದು ತಂಡ ಇದೆ. ಸ್ಪೆಷಲಿ ಕರಾವಳಿಯ ಸಂಸ್ಕೃತಿಯನ್ನ ಎಂಟೈರ್ ಕರ್ನಾಟಕ ಮಾತ್ರವಲ್ಲದೆ ಇಡೀ ಪ್ರಪಂಚಕ್ಕೆ ಪರಿಚಯಿಸುವಂತಹ ಪ್ರಯತ್ನಗಳು ಈ ಹಿಂದೆನೂ ಕೂಡ ಹಲವು ಬಾರಿ ನಡೆದಿದೆ. ಈಗ ಮತ್ತೊಂದು ಹೊಸ ಪ್ರಯತ್ನ, ಅದು ಕೂಡ ನಮ್ಮ ಕರಾವಳಿಗರಿಗೋಸ್ಕರ ಒಂದು ತುಳುನಾಡ ಉಸಿರು ಅನ್ನುವಂಥದ್ದು. ಸೊ ನಿಜಕ್ಕೂ ಕೂಡ ಕರಾವಳಿಯ ಸಂಸ್ಕೃತಿ ಅನ್ನುವಂಥದ್ದು ಅದು ತುಳುನಾಡಿನ ಉಸಿರು. ಆ ಉಸಿರನ್ನ ಲೋಕದ ಎಲ್ಲ ಜನರಿಗೂ ಕೂಡ ರೀಚ್ ಆಗುವಂಥ ಒಂದು ಸಣ್ಣ ಪ್ರಯತ್ನಕ್ಕೆ ಒಂದು ತಂಡ ಸಿದ್ಧವಾಗಿದೆ. ಒಂದು ಡಿಫ್ರೆಂಟ್ ಕಾನ್ಸೆಪ್ಟ್ನ ಮುಖಾಂತರವಾಗಿ, ಹೈ ಬಜೆಟ್ನ ಮುಖಾಂತರ. ಸೊ ಆ ತಂಡ ನಮ್ಮ ಜೊತೆ ಇದೆ. ಸೊ ವೆಲ್ಕಮ್ ಮಾಡ್ಕೊಳ್ಳೋಣ. ಆ ತಂಡದ ಪ್ರಮುಖ ನಾಯಕನಾಗಿ ಸ್ಕ್ರೀನ್ ಮೇಲೆ ಗುರುತಿಸಿಕೊಳ್ತಾ ಇರುವಂಥವ್ರು ಆ್ಯಂಡ್ ಈ ಒಂದು ಬ್ಯೂಟಿಫುಲ್ ಆಗಿರುವಂಥ ಕಾನ್ಸೆಪ್ಟನ್ನು ರೀಚ್ ಮಾಡೋದಕ್ಕೆ ದೊಡ್ಡ ಪರಿಶ್ರಮ ಪಡ್ತಾ ಇರುವಂತಹ ನಿತೇಶ್ ಕೋಟಿಯನವರು ನಮ್ಮ ಜೊತೆ ಇದ್ದಾರೆ. ಸೊ ವೆಲ್ಕಮ್ ಮಾಡ್ಕೊಳ್ಳೋಣ. ಹಾಗೆ ಆ ತಂಡದ ತುಳುನಾಡ ಉಸಿರು ಇದರ ಡೈರೆಕ್ಷನ್ ಆ್ಯಂಡ್ ಕೊರಿಯೋಗ್ರಾಫರ್ ಆಗಿರುವಂಥ ನಮ್ಮ ಎಲ್ಟನ್ ಮಾಸ್ಟರ್ ಇದ್ದಾರೆ ಆ್ಯಂಡ್ ಪ್ರೊಡ್ಯೂಸರ್, ಡೆಫಿನೆಟ್ಲಿ ಪ್ರೊಡ್ಯೂಸರ್ ಆಗಿ ಅದ್ರ ಜೊತೆಗೆ ಮ್ಯೂಸಿಕ್ ಕಂಪೋಸಿಷನ್ ಮಾಡುವಂತ ನಮ್ಮ ವಿವಿನ್ ಡಿಸೋಜ್ ಅವರಿದ್ದಾರೆ. ಸೊ ಮೂಜಿ ಜನಕ್ಲೆಗ್ಲ ಸೊಲ್ಮೇಲು ಆ್ಯಂಡ್ ವೆಲ್ಕಮ್. ಸ್ಪೆಷಲಿ ನಿತೇಶನ್ನ ಇರ್ನಡೆ ಶುರು ಮಾಡ್ದವನಗ. ಸೊ ಎಕಡೆ ಬಲ್ನಕನೆ ನಮ್ಮ ಕರಾವಳಿದ ಜನಕ್ಲೆಗ್ ನಮ್ಮ ಅವರೇ ತುಳುವೆ ಅದು ಈ ಒಂದು ಕಾನ್ಸೆಪ್ಟ್ನ ಪಿರ ರೀಚ್ ಮಲ್ಪೆರದು ಅದಕ್ಕೋಸ್ಕರ ನಿಕಲ್ನ ಪ್ಲಾನಿಂಗ್. ಬೇಸಿಕಲಿ ನಮ್ಮ ಟಿವಿದ ಮಾತಾ ವೀಕ್ಷಕರಿಗ್ಲ ಎನ್ನ ಮಲ್ಲ ಸೊಲ್ಮೆಲು ಒಂದೊಂಜಿ ಥಾಟ್ ಎಂಚ ಬತ್ತನ್ ಪಂಡ ಯಾನೊಂಜಿ ವಿಡಿಯೋ ಆಲ್ಬಮ್ ಅಂತಿತ್ತೆ ಹಿಂದಿ ಕೇರಿಯತ್ ಸಾಂಗ್ದ. ಸೊ ಅವೊಂಚೂರು ಎಡ್ಡೆಡ್ ಬೋಂಡು ಆ್ಯಕ್ಚುಲಿ ನಾನು ಯೂಟ್ಯೂಬ್ ಪಾಡ್ನಾಗ ಅವಡು ಫೇಸ್ಬುಕ್ ಪಕ್ಕ ಇನ್ಸ್ಟಾಗ್ರಾಮ್ ಪೂರ ಪಾಡ್ನಾಗ ಎಡ್ಡೆ ರಿವ್ಯೂ ಬತ್ತನ ಎಡ್ಡೆ ರೆಸ್ಪಾನ್ಸ್ ಬತ್ತನ. ಅವು ಕೊರೋನಾ ಟೈಮ್ ಆಯ್ನಿ. ಅವು ಕೊರೋನಾ ಟೈಮ್ ಎಂಕ್ಲಿಗೆ ದಾದಂಡಲ ಮನ್ಪೋಡು ಬಕ್ಕ ಜಾಬ್ ಪೂರ ಸ್ಟಾಪ್ ಆದಿತ್ತನ್, ಸ್ಟಕ್ ಆದಿತ್ತನ್. ಬಾಂಬೆಡ್ ಇತ್ತು ಎಂಗ್ಲಪ್ಪಗ. ಬಾಂಬೆಡ್ ಬತ್ತು ಕುಡ್ಲ ಬತ್ತು 2 ವರ್ಷ ಜಾಬ್ ಇಜ್ಜಣ ಆ ಟೈಮ್ ದಾದನ್ಲ ಮನ್ಪೋಡು ದಾದನ್ ನಮ್ಮ ಕುಲ್ಲುನ ಅಂತ ಪರಿಸ್ಥಿತಿ ಇಜ್ಜಂಡು ದಾಲ ಮನ್ಪೋಡು ಬನ್ನ ಆ ಸಾಂಗ್ ಮಂತದ ರೆಸ್ಪಾನ್ಸ್ ಎಡ್ಡೆ ಬತ್ತಂಡೆ ಆಯ್ತು ಬಕ್ಕ ದಾದಂಡು ಅವು ರೆಸ್ಪಾನ್ಸ್ ಬತ್ತಿ ಬೊಕ್ಕ ಎಂಗ್ಲು ಕೊಡಂಜಿ ಸಾಂಗ್ ದಂಜಿ ಡಿಸ್ಕಷನ್ ಮಂತೊಂದು ಉಪ್ಪುನಾಗ ಒಂದೊಂಜಿ ಥಾಟ್ ಬತ್ತನು ಇಂಚ ನಮ್ಮೊಂಜಿ ತುಳುನಾಡದ ಕಲ್ಚರ್ ಎಂಚಲ ರಿಚ್ ಉಂಡು ಮಸ್ತ್. ಸೊ ದಾಯ ನಮ್ಮ ಅವೇನು ಎಕ್ಸ್ಪ್ಲೋರ್ ಮನ್ಪೆರೆ ಬಲ್ಲಿ ಜನಕ್ಲೆ ಆಲ್ರೆಡಿ ಉಂಡು ಮಸ್ತ್. ಅಡೊಂಜಿ ಡಿಫ್ರೆಂಟ್ ವೇಟ್ ಒಂಜಿ ಕಲ್ಚರ್ ಒಂಜಿ ಆವಡ್ ಕಲೆ ಆವಡ್ ಸಾಹಿತ್ಯ ಆವಡ್ ಮುಲ್ತ ಫುಡ್ ಆವಡ್ ಮುಲ್ತ ಜನಕಲ್ನ ನಮ್ಮ ಒಂಜಿ ಹೆಂಜ ಅನ್ಪೆರೈಕ್ ಎಟ್ಟು ಕುರ್ಪುನ ಪಂಡ ತಗದು ಬಗ್ದು ಎಡ್ಡೆ ನಮ್ಮ ಒಂಜಿ ಕಲ್ಚರ್ ಇಲ್ಲಡ್ದು ಬೈದಿನ ಮಾತೆರಿಗ್ಲ ಎಡ್ಡೆಡು ಸೊ ಒಂದು ಮಂತದ ಕೈ ಮುಗಿದು ಪಂಡ ನಮ್ಮ ಮಸ್ತ್ ಕಲ್ತದ ಆ ವಿಷಯ ನಮ್ಮ ಹಿರಿಯರದು. ಅವು ಒಂಜಿ ನಮ್ಮ ಭಾವನೆ ಅವಡು ಬೊಕ್ಕ ತುಳುನಾಡದ ಮಾತ ಕಲ್ಚರ್ ಒಂಜಿ ಇನ್ವಾಲ್ವ್ ಮಂತದ ಒಂಜಿ ಸಾಂಗ್ ಮನ್ಪುಗ ಅಂದ ಒಂಜಿ ಥಾಟ್ ಬತ್ತನೆ. ಅಂಚ ನಮ್ಮ ಸಿಂಗರ್ ಹೃದಯ ಶಿವ ಒಂದಿನ ತೆಗೆದಿತ್ತೇರು ಆರೊಂಜಿ ಇಂಚ ಕುಲ್ನಾಗ ಯಾನ್ ಒಂಜಿ ಇಂಚ ಪಂಡ ಎರಡ ಯಾನ್ಲ ಎನ್ನ ಫ್ರೆಂಡ್ಲ ಇಂಚ ಪಂಡ ಇಂಚೆಂಚೆನ ಒಂಜಿ ಥಾಟ್ ಉಂಡು ಎಂಕ್ಲ ತುಳುನಾಡದ ಬಗ್ಗೆ. ಆರು ಕನ್ನಡ ರೈಟರ್ ಆರು ಪಂಡ ರಂದ ಓಕೆ ಆರು ಟಿಶ್ಯೂ ಪೇಪರ್ ಒಂಜಿ 2 ಲೈನ್ ಬರೆದು ಕೊರಿಯರ್. ಕಡಲ ತೀರದ ಸುಂದರ ನಾಡು ತುಳುನಾಡು ತುಳುನಾಡು, ಪ್ರಕೃತಿ ಸೊಬಗಿನ ಚೆಲುವಿನ ಬೀಡು ತುಳುನಾಡು ತುಳುನಾಡು. ಆನ್ ದ ಸ್ಪಾಟ್ ಟಿಶ್ಯೂ ಬರೆದು ಕೊರಿಯರ್. ಯಕ್ಷಗಾನದ ಆಟವು ಚಂದ, ಚೆಂಡೆ ಮದ್ದಳೆಯ ಸುಮಧುರ ನಾದ. ಒಕ್ಕ ಅಂಚಪುರ ಬರೇನ ಹೆಂಗೊಂಚೂರು ಶೋಕ್ ಕಾಂಡವು ಕೇನ್ನಾಗಲ್ಲ ಪಂಡ ಇಂಚ ತೂನಾಗಲ್ಲ ಶೋಕ್ ತೋಜಿ ನಾವು ಲಿರಿಕ್ಸ್ ಆ ರಾತೆ ಬರೆದು ಕೊರ್ನಿ 4 ಲೈನ್ ಬರೆಯರ್ ಟಿಶ್ಯೂ ಪೇಪರ್. ಅವಿತ್ತು ಸಾಂಗ್ ಮಂದುಂಡಲ್ಲ ಅವೊಂಜಿ 1 ಮಿನಿಟ್ಲ ಹೋತಂದು ಐಕ್ ದಾದಮಂತೆ ಕೊರೋನಾ ಟೈಮ್ ದಾದನ್ಲ ಐಕಿತ್ತ ಒಂಜಿ 4 ನಿಮಿಷ ಆವಡ್ತೆ ಸಾಂಗ್ ಕುಲ ಒಂದು ಬರೆಯರ ಸುರುಮಂತೆ ಆಯ್ತಾ. ನೆಕ್ಸ್ಟ್ ದ ಲೈನ್ ದೈವಾರಾಧನೆ, ನೇಮ ಕೋಲ, ಕೋರ್ದ ಕಟ್ಟ, ಕಂಬಳ, ಬೊಕ್ಕ ನಮ್ಮ ಮೂಡೆ, ಕೊಟ್ಟಿಗೆ, ತೇರು, ವಾರ್ಷಿಕೋತ್ಸವ, ಆಟ ಮಾತ ನಮ್ಮ ಬಾರಿ ರಿಚ್ ಕಲ್ಚರ್ ಎಂಗ್ಲ ಅವೇನು ಬರೆಯರ ಸುರುಮಂತೆ. ಒಂಜಿ ಬುಕ್ಕುಡು ಬರೆದು 4 ನಿಮಿಷದ ಸಾಂಗ್ ಮನ್ಪಾಯ ಅವೇನು ಟೋಟಲ್. ಆ್ಯಕ್ಚುಲಿ 1 ನಿಮಿಷ ಇತ್ತಿನೇನೆ 4 ನಿಮಿಷ ಬಿಟ್ಟು ಬರೆದು ಆಯ್ತು ಬೊಕ್ಕ ಯಾನು ನಮ್ಮ ಮ್ಯೂಸಿಕ್ ಕಂಪೋಸರ್ ವಿವಿಯಂಡ ಎನ್ನ ಫ್ರೆಂಡ್ ಆರು ಇಂಚೆಂಚ ಡಿಸ್ಕಸ್ ಮಂತ ಪಂಡ ಇಂಚೆಂಚ ಆರು ಪಂಡ ನಮ್ಮ ಮನ್ಪುಗ ಸಾಂಗ್ ಮನ್ಪುಗ ಅಂಚೆಂಕುಲು ಬ್ಯಾಂಗ್ಳೂರ್ಗೆ ಪೋಯಿನಿ ಬೇರೆನ ಮಿಕ್ಸ್ ಲ್ಯಾಬ್ ಸ್ಟುಡಿಯೋಗೆ ಹೋದು ಅವ್ಲೆಂಕುಲು ಒಂದು ಈ ಸಾಂಗ್ನ ರೆಕಾರ್ಡ್ ಮಂತದು ಬೊಕ್ಕ ಸಾಂಗ್ ಎಡ್ಡೆ ಬತ್ತನ ಅವ್ಲು ಮ್ಯೂಸಿಕ್ ಬಾರಿ ಶೋಕ್ ಮಂದಿರು ಬಾರಿ ಶೋಕ್ ಮ್ಯೂಸಿಕ್ ಅಂದ್ ಮಕ್ಳ ಟೀಮ್ ಮಾತ ಸೂಪರ್ ಮಂದಿರ್ ನಮಕ್ ಎಂಚ ತುಳುನಾಡು ಗಂಚ ಬೋರ್ಡ್ ಚೆಂಡೆ ಪಿಲಿತ ಐತ ನಿತ್ತ ಮಾತ ಇನ್ಕ್ಲೂಡ್ ಆದುಂಡು ಅವು ಪೂರ ವೀಕ್ಷಕರು ತೂವಲಿ ಅಂದ್. ಸೊ ಅಂಚ ಅದು ಬತ್ತದು ಆ ಸಾಂಗ್ ಎಡ್ಡೆ ಬತ್ತದು ಅವೇನು ಎಂಕ ಅವಾಗ ಜರ್ಮನಿಗೆ ವೀಸಾ ಬತ್ತನು ಎಂಗ್ಲು ಶೂಟ್ ಮನ್ಪೆರ 2021 ಅಕ್ಟೋಬರ್ ಎಂಗ್ಲು
ರೆಕಾರ್ಡಿಂಗ್ ಶುರು ಮಂತ ಎಂಡ್ ಮಂತ ಹೆಂಗ್ ಗೊತ್ತು ಜನ ವೀಸಾ ಬರ್ಕೊಂಡು ಬಂದೆ ದಾಯಪಂಡ ಯಾನಪ್ಪಗ ಸರ್ಚ್ ಮಂತ್ ಪಂಡ ಜಾಬ್ ಇಜ್ಜಣತೆ ಅದನ್ನ ಲಾವಡತ್ತೆ ಇಲ್ಲದ ಖರ್ಚು ಬೇಕಾವುದು ಪ್ರೆಷರ್ ಜಾಸ್ತಿ ಇತ್ತು ಲೈಟ್ ಬಿಲ್ ಕಟ್ಟೋಡು ಅವು ಕಟ್ಟೋದು ಕಟ್ಟೋಡು ಫ್ರೆಂಡ್ಸ್ ನಕ್ಲೆ ಮೀಟ್ ಆವಡು ಕಾಸಿ ಅಂಚಿಂಚವರ ಮಸ್ತ್ ಬ್ಲಾಕ್ ಆದಿತ್ತು ಎಂಕಲು ಬೇಲೆ ವಿಷಯ ಅವಡು ಅಂಚ ಬಾಂಬೆಟ್ಲ ದಾಲ ಒಂದಿತ್ತು ಜಿ ಅಪ್ಪಗ ಬೇರೆ ಗೊತ್ತು ಡೆಲ್ಟನಿ ಅಂಚ ಹೆಂಗ್ ಯಾನ್ ಸ್ಟಕ್ ಆದಿತ್ತ ಆ ಟೈಮ್ ಅಪ್ಪಗ ಹೆಂಗ್ ಕೊಂಚ ನನ್ನ ಫ್ರೆಂಡ್ ಆಫರ್ ಕೊರಿಯರ್ ಜರ್ಮನಿಗೆ ಯಾನ್ ಬೋಡ ಬರ್ಚ ಮಾರ ಬೃದ್ದು ಪೋಪನ ಇಂಡಿಯಾ ಬೃದ್ದು ಪೋಯರ್ನ ಮನಸ್ಸಿಜ್ಜಿ ಪಣ ಈ ಕಾಂಟ್ಯಾಕ್ಟ್ಸ್ ಪೂರ ನಮ್ಮ ಬಾಂಬೆ ಆವಡು ಬ್ಯಾಂಗ್ಳೂರ್ ಬರೋದು ಪುಂಡು ಜಾಬ್ ಇಂಚ ಒಂಚು ಆವಡು ಬೊಕ ಪೋಡಿಗಂಡೆ ಪೋಪನ ಬರ್ಚ ಪೋಪನ ಪದ್ದೆಲ್ಲ ಆತಂಡೆ ಮಕ್ಳು ಪಂಡರು ಒಂಜಿ ಶೂಟ್ ಮಂತು ಪೋಯಿ ಬಂದೆ ಶೂಟ್ ಮನ್ಪುಗ ಒಂದೇಂದು ಶೂಟ್ ಅನ್ಪೇರ ಹೆಂಗ್ ಖಾಲಿ 10 ದಿನ ಎತ್ತೀನಿ ವೀಸಾ ಬರ್ತದೆ ಶೂಟ್ ಮಾಡ್ಪಾರ ಆಪುಜಿ 10 ದಿನ ಆಯ್ಚವು ಅದು ಆ ಒಂದೇ ಮೊಕ್ಕಲು ಅಂತ ಎಂದೋ ಆಯ್ರಿ ಡಿಸಪಾಯಿಂಟ್ ಆಯ್ರಿ ಮ್ಯೂಸಿಕ್ ಪುರಮ್ ಅಂತಾಂಡು ಸಾಂಗ್ ಮಾತ್ರ ರೆಡಿ ಉಂಡು ಶೂಟ್ ಮಾಡ್ಪಾರ ಅಂಚ ದಾದ ಮನ್ಪುನು ಹೆಂಗಿತ್ತು ಆಫರ್ ಬೈದನು ಅವೆಲ್ಲ ಕಳ್ಕೊಂಡ್ರತ್ತೆ ಜರ್ಮನಿ ಬೋನ್ ಏರ್ ಬುರ್ಚಿ ಬಂದ್ಪೇರಿ ಯಾನೊಂದು ಜನ ತೂಕ ಮೂಜಿ ಬಂತು ವೀಸಾ ಪೋತೀನಿ ಅಂತ ಕಲ್ಪಾರ ಕೊರಿಯೋಗ್ರಫಿ ಪೋಯಿನಿ ಅವಳೊಂಜಿ ಇಂಡಿಯನ್ ಕಮ್ಯುನಿಟಿ ಉಂಡು ನ್ಯೂರಂಬರ್ಗ್ ಮುಕ್ಲ ಇಂಡಿಯನ್ಸ್ ಕಮ್ಯುನಿಟಿ ಅಕ್ಲಿಗೆ ಒಂಜಿ ಕಲ್ಪಾಯರೆ ಪೋಯಿನಿ ಅನ್ನ ಅಕ್ಲ ಒಂಜಿ ಫೆಸ್ಟಿವಲ್ ಇತ್ತು ಮಲ್ಲ ಅಡೆ ಪೋವನ ದಾದಂಡು ಅವಲ್ಲ ಕೊರೋನಾ ಲಾಕ್ಡೌನ್ ಮೂಜಿ ತಿಂಗಳು ಸ್ಟಕ್ 3 ತಿಂಗಳು 6 ತಿಂಗಳು ಅಂಡ್ ಹೆಂಗ್ ಮಕ್ಳು ಎಕ್ಸ್ಟೆಂಡ್ ಬಂತಾರೆ ವೀಸಾ ಕೂಡ 6 ತಿಂಗಳ ಸ್ಟಕ್ ಅನ್ ಪಕ್ಕದ ಜಾಬ್ ಬೋಡತ್ತೆ ಅಂದು ಮಕ್ಳು ಕಾಲ್ ಬಂದು ಎಪ್ಪ ಬರ್ಪ ಸಾಂಗ್ ಆವಡು ಪ್ರೆಷರ್ ಆವೊಂದುಂಡು ಸಾಂಗ್ ಆವಡು ಅಂಚ ಆಯ್ಚಿ ಅವು ಆಂಡ್ ಆಜ್ ತಿಂಗಳದು ಹಿಂಗ ಜಾಬ್ ಆಫರ್ ಅಂಡ್ ಈವೆಂಟ್ ನೆಟ್ ಒಂಜಿ ಕಂಪೆನಿ ಇಂಕ್ ಕೊರಂಡು ಅಲ್ಪ ಈವೆಂಟ್ಲ ಮನ್ಪರೆ ಕ್ಲಾಸಸ್ಲ ದೆಪ್ಪರೆ ಬೊಕ ಜಾಬ್ಲ ಕೊರಂಡು ಇಂಕ್ ವರ್ಕ್ ವೀಸಲ್ಲ ತಿಕ್ಕಂಡು ಇಂತಾನ ಅಲ್ಪ ಜಾಬ್ ಮಂತೊಂದುಲ್ಲ ಬೊಕ ಎನ್ನ ಕ್ಲಾಸಸ್ಲ ಉಂಡಲ್ಪ ಕೊರಿಯೋಗ್ರಫಿ ಪೂರ ಮನ್ಪುವೆ ಅವು ಪೋದು 3 ವರ್ಷ ಅಂಡಿ 3 ವರ್ಷ ಮಗ್ಳು ಕಾಲೇಜ್ ಬಂತೊಂದುಲ್ಲ ಏಪ ಬರ್ಪ 1 ವರ್ಷ ಯಾನಂಡೆ ಬರ್ಪೆ 2 ವರ್ಷ ಬರ್ಪೆ 3 ವರ್ಷ ಸಾಂಗ್ ಆತಿಜಿ ಸ್ಟಕ್ ಆಡಿ ಬೊಕ್ಕ ಯಾನು ಎಂಚಾಡ್ಲ ಮಂತ್ ತಕ್ಲು ಬರ ಬಂದು ಪ್ಲೀಸ್ 3 ವರ್ಷ ಹೆಂಗೆ 2 ತಿಂಗಳು ರಜೆ ಕೊರಲಿ ಅವಳು ಎಲ್ಲೋಡು ಇಜ್ಜಿ 1 ತಿಂಗಳು 24 ದಿನ ಮಾತ್ರ ರಜೆ ವರ್ಷಕ್ಕೆ ಅಕ್ಲೆನ್ನ ಕಂಪೆನಿದ ಅಕ್ಲು ಓಕೆ ಪೋಲ ಯಾಮಂಡಿ ಇಂಚ ಶೂಟ್ ಉಂಟು ಮಂತ್ ಬಲ 4 ತಿಂಗಳು ಬತ್ತದ ಎಂಕಲು ಶೂಟ್ ಮಂತದು ಪೂರ ಆಂಡ್ ಶೂಟ್ ಆದ್ ಐಟ್ ದುಂಬೊಂಜಿ ಇಂದಿತ್ತು ಮೊಕ್ಲ ಯಾನ್ ಬರಂದಿನ ನೆಟ್ ಮೊಕ್ಲು ಪಂಡೇರು ನಮ್ಮ ಖಾಲಿ ವಿಜುವಲ್ಸ್ ಬುಡ್ಕ ಸಾಂಗ್ ಎಂಚಲಾತನತೆ ಖಾಲಿ ಸ್ಟಾಕ್ಸ್ ಬುಡ್ಕ ಪಿಕ್ಚರೈಸೇಷನ್ ಸ್ಟಾಕ್ ಪಕ್ಕಲ್ಲ ಎಂಕ್ಲು ಯೂಟ್ಯೂಬ್ ತುನಾಗ ಮಸ್ತ್ ಜನ ಸ್ಟಾಕ್ಸೇ ಬಿಡ್ತೆ ರೈಟ್ ಆಲ್ರೆಡಿ ಆತನು ಮಸ್ತ್ ಸ್ಟಾಕ್ಸ್ ದುಂಡು ಯಾಮಂಡೆ ದಾಯಗ್ ಕೊರಿಯೋಗ್ರಫಿ ಅಂತೆಲ್ಲ ಎಂಕ್ಲೆ ಮನ್ಪರೆ ಬರ್ಪುಂಡು ಡೈರೆಕ್ಷನ್ ಉಲ್ಲಿರಿ ನಮ್ಮ ಎಲ್ಟನ್ ಉಲ್ಲಿರಿ ಎಂಕುಲ್ಲ ನೆಟ್ ಉಲ್ಲ ಈ ಫೀಲ್ಡ್ 10 ವರ್ಷ ಬಾಲಿವುಡ್ ಎಲ್ಲ ಬೇಲೆ ಬಂತದ ದಾಯಗ್ ಯಾನ್ ಬಂಡೆ ಎಂಕ್ಲ ಉಂಡತ ನಮ್ಮ ದಾಯಗ್ ನಮ್ಮ ಕೊರಿಯೋಗ್ರಫಿ ಮಂತದ್ದು ಫುಲ್ ಒಂದು ಸಾಂಗ್ ಮನ್ಪುಗ ಅಂಚ ಆ ಥಾಟ್ 3 ವರ್ಷದ ಬೊಕ್ಕ ಬತ್ತದು ಡಿಸೆಂಬರ್ 1 ಎಂಕಲು ಶೂಟ್ ಮಂತದು ಸಾಂಗ್ ಪೂರ ರೆಡಿ ಆದ್ ಇತ್ತೆ ತೆರೆಕ್ ವೈದು ಇತ್ತೆ ಎಲ್ಲ ಫೈನಲಿ ಒಂಜಿ ಮೂವಿ ಕ್ರಿಯೇಟ್ ಮಲ್ತಿಲಕ ಸೊ ಮೂವಿ ಆಂಡಲ ಒಂಜಿ 1-2 ದವಲೆ ನಮಗ ಮುಗಿತು ಬಿಡೋದು ಬಟ್ ಈ ಸಾಂಗ್ 3 ಇಯರ್ ಮಟ್ಟ ಬೋಡ ಎಂಟರ್ಮೆಂಟ್ ಇದಕ್ಕೆ ಎಂಚಾಂಡ್ ಆಕ್ಚುಲಿ ಬೇತೆ ಇಂಚ ಮೂವಿ ದಲ್ಲ ಡೈರೆಕ್ಷನ್ ಮಲ್ದಾರೆ ಬಟ್ ಒಂದು ಆಲ್ಬಮ್ ಸಾಂಗ್ ಒಂಚೂರು ಡಿಫ್ರೆಂಟ್ ಆದ ಹೈ ಬಜೆಟ್ ಒಂಚೂರು ಕ್ರಿಯೇಟ್ ಮಲ್ದಾರೆ ಈಗ ಎಂಚ ಫೀಲ್ ಅನ್ನೇಟ್ ಆಕ್ಚುಲಿ ಈ ಟೀಮ್ ಜಾಯ್ನ್ ಆಗ್ಬೇಕು ಈ ಟೀಮ್ ಪನ್ನಾಗ ಯಾನ್ ದಾದ ಪನ್ಪಿನ ಮುಕ್ಲ ಪರಿಚಯ ದುಂಬುಡ್ದು ಗುರ್ತ ಮುಕ್ಲ ಒಟ್ಟಿಗೆ ನಮ್ಮ ಒಟ್ಟಿಗೆ ಬೇಲೆ ಮಂತ ಯಾನ್ ನೀತುಲ ವಿವೆನ್ನೆಲ್ಲ ದುಂಬುಡ್ದು ಗುರ್ತ ಸೊ ನಮ್ಮ ಒಂಜಿ ಟೀಮ್ ಒಂಜಿ 4-5 ಜನ ಉಲ್ಲ ನಮ್ಮ ಸೊ ಆಲ್ಬಮ್ ಸಾಂಗ್ ಯಾನ್ ಡೈರೆಕ್ಟ್ ಮಂತದಿಜಿ ಏಪಲ ಬಟ್ ಯಾನ್ ಆಲ್ಬಮ್ ಸಾಂಗ್ ಆಸ್ ಲೀಡ್ ಮಂತದೆ ಬಟ್ ಆಬ್ವಿಯಸ್ಲಿ ನಮಕ್ ಏತ್ ಬಜೆಟ್ ಜಾಸ್ತಿ ಉಪ್ಪುಣು ಆತ ನಮ್ಮ ಖುಷಿ ಗೊಬ್ಬರ ಏತ್ ಕಮ್ಮಿ ಆಪಣಿ ಜನ ನಮ್ಮ ಕಂಪ್ಲೇಂಟ್ ಬಂದ್ಪ ಮಸ್ತ್ ಕಮ್ಮಿ ಅಂಡೆ ಒಂದು ಇತ್ತೆಟೆ ಮುಗಿಪೋಡು ಫ್ರೀ ಆದಿತ್ತಂಡೆ ಸೊ ಐಟದಲ್ಲ ತೊಂದರೆ ಇಜ್ಜಂದೆ ಟೆನ್ಷನ್ ಇಜ್ಜಂಡೆ ಸೊ ಏತ್ ನಮಕ್ ಫ್ರೀಡಮ್ ತಿಕ್ಕೊಂಡು ಆತ ಕ್ರಿಯೇಟಿವಿಟಿ ಬಿಲ್ಡ್ ಮನ್ಪೋಲಿ ಸೊ ಆ್ಯಂಡ್ ಪೂರ ಆರ್ ಪಂಡಿಲಕ್ಕನೆ 3 ಇಯರ್ಸ್ ಅಕ್ಲು ಟೈಮ್ ದೆತ್ತೊಂಡಲ್ಲ ಪೂರ ಪ್ರೀ ಪ್ಲಾನ್ಡ್ ಇತ್ತನ್ ನಮ್ಮ ದಾದ ಬೋರ್ಡು ಸಿ ಆ ವಿಷನ್ ವಾಸ್ ಕ್ಲಿಯರ್ ದಾದ ಮಲ್ಪೋಡು ಎಂಚ ಮನ್ಪೋಡು ಅವು ದಾದ ತೊಜಪೇರುಂಡು ದಾದೇನು ನಮ್ಮ ಇಂಪ್ರೂವೈಸ್ ಮಂತದ ದಾದನ್ ಹೈಲೈಟ್ ಮನ್ಪೋಡು ಬಂದ ನಮ್ಮ ಒಂದು ವಿಷನ್ ಕ್ಲೀನ್ ಇತ್ತು ಸೊ ಅದಕ್ಕೋಸ್ಕರ ಅವು ನೀತುನ ಅವಾರ್ಡ್ ಒಕ್ಕ ವಿವಿಎನ್ ಅವಾರ್ಡ್ ನಮ್ಮ ಕೊಡೊಂಜಿ ನಮ್ಮ ಟೀಮ್ ಕೊರಿಯೋಗ್ರಫರ್ ಅದುಲ್ಲ ವಿನಯ್ ಪಂದೆ ಅಕ್ಕಲ ನಮ್ಮ 4 ಜನ ಒಂಜೇ ಪೇಜ್ ಹಿಡಿತ್ತ
ಪಂಡ ನಮಕ್ ಇಂಚ ಬೋರ್ಡು ಈ ಲೈನಿಗೆ ಇಂಚ ಪೋಡು ಈ ಪದ್ಯ ಇಂಚ ಪೋಡು ಇಂಚ ಮಂತನ ಪೊರ್ಲು ತೋಜುನ್ ಪನದು ಅವು ಯಾನ್ ಒರಿಯ ಪಂದತ್ ನಮ್ಮ ಒಂದು ಟೀಮ್ ವರ್ಕ್ ಅಂದೇ ಪನ್ಪೇನೆ ಸೊ ಎವ್ರಿಥಿಂಗ್ ವಾಸ್ ಪ್ಲಾನ್ಡ್ ಸೊ ಐಟ್ ದಲ ಇಂಕ್ ಈ ಸಾಂಗ್ ಡಿರೆಕ್ಷನ್ ಗಾವಡ್ ಕೊರಿಯೋಗ್ರಫಿ ಗಾವಡ್ ಬಂಗ ಪಂದದಲ್ಲ ಆತಿಜಿ ಅಂಡ್ ಇಟ್ ವಾಸ್ ವೆರಿ ಸ್ಮೂತ್ ಸೊ ಪ್ರೊಮಲ್ ಅತ್ತು ನಾ ಮಸ್ತ್ ರಿಚ್ ಆದ ತೋಜುಂದು ಬೇತೆ ಕಂಪ್ಯಾರಿಸನ್ ಮಲ್ ಅಂದ್ ಅವು ಸಿ ಅಗೇನ್ ಅವು ಥಾಟ್ ಲ ಎಂಚೆತ್ತಿನ ಪನ್ನಾಗ ನೋ ಅಫೆನ್ಸ್ ಟು ಅದರ್ಸ್ ಬಟ್ ಒಂಜಿ ಪೊರ್ಲುಡು ಮನ್ಪೋಡು ಇಟ್ ಶುಡಂಟ್ ಲುಕ್ ಲೈಕ್ ಆಲ್ಬಮ್ ಸಾಂಗ್ ಲಕ ಗೊತ್ತೇರ ಬಲ್ಲಿ ನಾರ್ಮಲಿ ಆಲ್ಬಮ್ ಸಾಂಗ್ ಮಸ್ತ್ ಬರೋಂದುಂಡು ಬಟ್ ಸಿನಿಮ್ಯಾಟಿಕ್ ತೋಜೋಡು ಪನ್ಪಿನ ಒಂಜಿ ನಮಕ್ ಒಂಜಿ ಅನಿಸಿಕೆ ಎತ್ತುಂಡು ಅವು ಒಂಜಿ ಥಾಟ್ ಇತ್ತದ ಆ ಥಾಟ್ ಪ್ರೊಸೆಸ್ ನಮ್ಮ ಒಂಜಿ ಬೇಲೆ ನಮ್ಮ ಫಿನಿಶ್ ಮಂತದ ಎಸ್ ವಿವಿನ್ ಸರ್ ನಮ್ಮ ಖಾಲಿ ಪ್ರಮೋತುದು ಐಟುಪ್ಪನಂಚಿನ ರಿಚ್ನೆಸ್ ತೂನಾಗ ಕೆಲವರು ಅನ್ಸುನು ಈ ಖಾಲಿ 5 ನಿಮಿಷದ ಆಲ್ಬಮ್ ಸಾಂಗ್ ಈತ್ ಬಜೆಟ್ ಕ್ರಿಯೇಟ್ ಮಾಡ್ತಾರೆ ಈತ್ ರಿಚ್ ಆದ ಮಾಡ್ತಾರೆ ಸೊ ನೇನು ಮಲ್ಪಡಿದ ಆಲ್ಮೋಸ್ಟ್ ಒಂಜಿ ಎಲ್ಲ ಮಟ್ಟಿಗೆ ಫಿಲ್ಮ್ ಮಾಡಿ ಮಂದಲ್ಲಿ ಶಾರ್ಟ್ ನೆಕ್ಸ್ಟ್ ಅವೇ ಮನ್ಪೆರೆಗೆ ಸೊ ಹೀರೆಗೆಲ್ಲ ಚಾಲ್ಸದು ಸೊ ಆಲ್ರೆಡಿ ಪ್ರೊಡಕ್ಷನ್ ಬಲ್ಲರು ಐ ಮೀನ್ ಈ ಮ್ಯೂಸಿಕ್ ಯಾ ಫಸ್ಟ್ ದಾದ ಪಂಡ ನಮ್ಮ ಮ್ಯೂಸಿಕ್ ಇಂಚ ಮಲ್ಪಡು ಒಂದು ಮಂಚು ರಿಸರ್ಚ್ ಮಲ್ತ ದಾದ ಮಲ್ತ ಪಂಡ ನಮ್ಮ ಅವರ ಲಿರಿಕ್ಸ್ ಮೇರ್ ನಮ್ಮ ಫೈನಲ್ ಆಯ್ಬೋಕ ನಮ್ಮ ಆಲ್ರೆಡಿ ಓ ಮಾತ ಸಾಂಗ್ಸ್ ಉಂಡು ಕುಡ್ಲದ ಮೇ ಬಿ ಇನ್ ತುಳು ಜನ ಕನ್ನಡ ದಾದ ಸಾಂಗ್ಸ್ ಉಂಡು ಆಯ್ತ ಮೆಲೋಡಿ ಇಂಚೋಂಡು ಮಾತ ನಮ್ಮ ತುಯ ಸೊ ನಮ್ಮ ಒಂಜಿ ಆಲ್ರೆಡಿ ಇತ್ತಿನ ಮೆಲೋಡಿ ಬಡ್ಚಿ ಒಂಜಿ ಬೇತೆನ ಒಂಜಿ ಮಲ್ಪುಗ ಬಂದು ನಮ್ಮ ಐತ ಟೆಂಪೋ ಇಂಚ ಲೋ ಉಪ್ಪಡೆ ಅತ್ ಒಂಚು ಮೆಲೋಡಿಕ್ ಉಪ್ಪಡೆ ಅದು ಇಂಚ ಉಪ್ಪಡು ಬಂದು ಡಿಸೈಡ್ ಮಾಡ್ತ ಫಸ್ಟ್ ಒಂಜಿ 2-3 ನಮ್ಮ ಸ್ಯಾಂಪಲ್ಸ್ ಕ್ರಿಯೇಟ್ ಮಾಡ್ತ ಅವು ಇಂಕ್ಲೆಗ್ ದಾದನ ಆತ್ ಪಂಡ ಲಾಸ್ಟ್ ಆಯ್ಬೊಕ್ಕ ಕೇರ್ನಾಗ ಆತ್ ಉಂದಾಯ್ತು ಎಡ್ಡಾಯ್ತು ನಮ್ಮ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜ ಐತ ಬೊಕ್ಕ ಒಂಜಿ ಮಿಡ್ ಟೆಂಪೋಡ್ ಮಲ್ಪುಗ ಬಂದು ಅಂಚ ಒಂಜಿ ಸಾಂಗ್ ಕ್ರಿಯೇಟ್ ಮಾಡ್ತ ಪಂಡ ಇಂಚ ಪಂಡ ಅವು ಇತ್ತೆ ಪರ್ಫಾರ್ಮೆನ್ಸ್ ಇತ್ತೆ ಮುಕ್ಕಲ್ ಕೊರಿಯೋಗ್ರಾಫರ್ಸ್ ನಕು ಅವು ಪ್ಲಾನ್ ಇತ್ತು ದುಂಬೆ ಒಂಜಿ ವಿಡಿಯೋ ಆಲ್ಬಮ್ ಮಲ್ಪುಗ ವಿತ್ ಕೊರಿಯೋಗ್ರಫಿ ಬಂದು ಸೊ ಡ್ಯಾನ್ಸ್ ಮಲ್ಪುನಕ್ಲೆಕ್ಲ ಅವು ಯೂಸ್ ಆವಡು ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಆವಡು ಐಕ್ಲ ಯೂಸ್ ಆವಡು ಪ್ಲಸ್ ಇಂಚ ಏರನ ಇಂಚ ಕೇನ್ ನಕ್ಲೆಕ್ಲ ಒಂಜಿ ಪಂಡ ಕೇನೋಡ್ ಬಂದು ಪಿರಾವರ ಅಂಚೊಪ್ಪಡು ಸೊ ಅಂಚಿನ ಒಂದು ಮೆಲೋಡಿ ನಮ್ಮ ಕ್ರಿಯೇಟ್ ಮಲ್ತ ಸೊ ಬೇತೆ ಬೇತೆ ಇನ್ಸ್ಟ್ರೂಮೆಂಟ್ಸ್ ಯೂಸ್ ಮಲ್ತ ಮಸ್ತ್ ಸೌತ್ ಇಂಡಿಯಾದ ಕೆಲವು ಮಸ್ತ್ ಇನ್ಸ್ಟ್ರೂಮೆಂಟ್ಸ್ ಉಂಟಾಯ್ತು ಟ್ರೆಡಿಷ್ನಲ್ ಅವೇನು ಮಾತ ಮಸ್ತ್ ನಮ್ಮ ಸ್ಯಾಂಪಲ್ಸ್ ದೇತದ ಒಂಚೂರು ಮಾಡಿಫೈ ಮಲ್ತ ಅಂಚ ಮತ್ತೆ ಕ್ರಿಯೇಟ್ ಮಲ್ತ ನಮ್ಮ ಬೊಕ್ಕ ವಿಜುವಲೈಸೇಷನ್ದ ಪಂಡ ಡ್ಯಾನ್ಸ್ ಇಂಚೈತನ್ ಪಂಡ ಅವ್ಲ ಪಿರ ನಮ್ಮ ಡಿಸ್ಕಸ್ ಮಲ್ತ ಮೇರ್ ನಿತೇಶ್ ಪಂಡಿ ಲೆಕ್ಕ ಆರ್ ಜರ್ಮನಿ ಪೋಯರ್ ಅಪ್ಪಗನ ಇಂಕಲ್ನ ಪಂಡ ಒಂಜಿ ವಿಡಿಯೋ ಮಲ್ತ್ ಬುಡ್ಕ ಅಂಚ ಒಂಚೂರು ಪ್ಲಾನ್ ಇತ್ತಂಡು ಆರ್ ಪೋಯರ್ ಸ್ಟಕ್ ಆಯರ್ ಆಯ್ತ ಇಂಚ ಮಲ್ಪುಗ ಅಂಚ ಮಲ್ಪುಗ ಕೆಲವು ಫುಟೇಜಸ್ ಪಾಡ್ಗ ಅಂಚ ಮತ್ತಿತ್ತು ಆಯ್ತ ಬೊಕ್ಕ ಮೇರ್ ಬತ್ತಿ ಬೊಕ್ಕ ಪಿರ ಆಲ್ರೆಡಿ ಮೇರ್ ಜರ್ಮನಿ ಉಪ್ಪುನಾಗಲ್ಲ ಎಲ್ಟನ್ ಪಂಡ್ಯರ್ ನಮ್ಮ ಡಿಸ್ಕಷನ್ ಆದಿತ್ತು ಇಂಚ ಇಂಚ ಒಂಜಿ ಪ್ಲಾನಿಂಗ್ ಮಲ್ಪುಗ ಇಂಚ ಒಂಜಿ ಮಲ್ಪುಗ ಮೇರ್ ಬತ್ತಿ ಬೊಕ್ಕ ನಮ್ಮ ಮತ ತಿಕ್ಕ್ಯ ಒಂಜಿ ಇಂಚ ಅವೇನು ಇಂಪ್ಲಿಮೆಂಟ್ ಪಂಡ ಅವೇನು ಇಂಚ ಮಲ್ಪೋಡು ಪಂದ್ ಆಯ್ತ ಬೊಕ್ಕ ಬಜೆಟ್ ಡಿಸ್ಕಷನ್ ಆಂಡ್ ಆಬ್ವಿಯಸ್ಲಿ ಹೊರ ಇಂಚ ನಮ್ಮೊಂಜಿ ಬಜೆಟ್ ಎಣದಪ್ಪ ಅಂಡ್ ಅವು ಎಪ್ಪಲ್ಲ ಆಪುಜಿ ಅಂತ ನಮಗ್ ಬೊಕ್ಕ ಅವು ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಡಂಡ ನಮ್ಮ ಒಂಚೂರು ಎಡ್ಡೆಡೆ ಒಂಚೂರು ಮಲ್ಪೋಡು ಹಾಕೊಂಡು ಸೊ ಅಂಚಾಂಡ್ ಸೊ ಓಲ ನಮ್ಮ ಪ್ರೀ ಪ್ಲಾನಿಂಗ್ ಮಲ್ತೆಲ್ಲ ಆಯ್ಜಿ ಅಂಡ ಐಟ್ಲ ಎಡ್ಡೆ ಅಂಡ್ ನಮ್ಮ ಏನದಿತ್ತು ಒಂಜಿ ಈತ್ ಇಂಚನೆ ಮಲ್ಪುಗ ಅಂಚನೆ ಮಲ್ಪುಗ ಐಟ್ಲ ಒಂಚೂರು ಎಡ್ಡೆನೆ ನಮ್ಮ ಮಲ್ತ ಸೊ ಅವು ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಬೊಕ್ಕ ಒಂಜಿ ಉಂದುದಾದ ಆಲ್ಬಮ್ ಸಾಂಗ್ ಒಂಜಿ ನಮ್ಮ ಇಂಕಲ್ನ ಪುದರ್ಕ್ ಅವಾರ್ಡ್ ಅತ್ ಮೇರಿತ ಜರ್ಮನಿಡ್ ಉಪ್ಪುನಿ ನಾನು ಬ್ಯಾಂಗ್ಳೂರ್ ಉಪ್ಪುನಿ ಎಲ್ಟನ್ಲ ಟ್ರಾವೆಲ್ ಮಲ್ತ ಒಂದು ಉಪ್ಪೇರು ಬಾಂಬೆ ಬ್ಯಾಂಗ್ಳೂರ್ ಸೊ ನಮ್ಮ ಬೊಕ್ಕ ಮೇರ್ ವಿನಯ್ಲ ನಮ್ಮ ಕೊರಿಯೋಗ್ರಾಫರ್ ಉಳ್ಳೇರು ಆರ್ಲ ಬ್ಯಾಂಗ್ಳೂರ್ ಬೇಸ್ಡ್ ಆದ ಉಪ್ಲೇರು ಸೊ ನಮ್ಮ ದಾದ ಪಂಡ ಒಂದು ಮುಲ್ತ ಪ್ರೀತಿಗೋಸ್ಕರ ಕುಡ್ಲದ ಜನಕ್ಲೇಕ್ ಬೊಕ್ಕ ದಾದ ಪಂಡ ನಾನೊಂಜಿ ನಮ್ಮ ದಾಯ ಕನ್ನಡ ಮಲ್ತ ಅವ್ಲ ಕೇಂದ್ರ ಮಸ್ತ್ ಜನ ನಮ್ಮ ಅವೇನು ಕನ್ನಡ ದಾಯ ಮಲ್ತ ತುಳುಡ್ ದಾಯ ಮಲ್ತಿದ್ದೆ ಯಾಕಂದ್ರೆ ನಮ್ಮ ತುಳುಡ್ ಮಸ್ತ್ ಸಾಂಗ್ಸ್ ಉಂಡು ಮುಲ್ತ ಕಲ್ಚರ್ ಬಗ್ಗೆ ಸೊ ನಮ್ಮ ಕನ್ನಡ ದಾಯ ಮಲ್ತ ಪಂಡ ಒಂಚೂರು ಆಡಿಯನ್ಸ್ ಒಂಚೂರು ಬ್ರಾಡ್ ಬೇಸ್ ಆದ ರೀಚ್ ಆವಡ್ ನಮ್ಮ ಕರ್ನಾಟಕ ಇತ್ತೆ ಮುಲ್ತ ಟೂರಿಸಮ್ ಮತ್ತ ಪ್ರಮೋಟ್ ಮಲ್ತ ಒಂದು ಉಲ್ಲೇರು ಮಸ್ತ್ ಜನ ಬರ್ತಾರೆ ಮುಲ್ತ ಟೆಂಪಲ್ ಅವಾರ್ಡ್ ಫುಡ್ ಅವಾರ್ಡ್ ಅಲ್ತ ಮುಲ್ತ ಜನ ಅವಾರ್ಡ್ ಮಸ್ತ್ ಜನ ನಮ್ಮ ಐತ ಬ್ಯಾಂಗ್ಳೂರ್ ಪೋಪ ಅಲ್ತ ಪುಗಾರ್ಲೆ ಸೊ ಅವು ನಮ್ಮ ಮುಲ್ತ ಕಲ್ಚರ್ ಮಸ್ತ್ ಜನಕ್ಕೆ ರೀಚ್ ಅವಾರ್ಡ್ ಅಕುಲ್ಲ ಕೇನಾಡು ಅಂಚ ನಮ್ಮ ಅವೇನು ಕನ್ನಡ ಮಲ್ತ ನಿತೀಶ್ ಭಾಯ್ ಇತ್ತೈಟ್ ಮಸ್ತ್ ಪ್ಲೇಸಸ್ ಮಾತ ಇನ್ಕ್ಲೂಡ್ ಮಾಡ್ತಾರೆ ಕೆಲವೊಂಜಿ ನಮ್ಮ ಸಂಸ್ಕೃತಿದ ಪ್ರತಿಯೊಂದು ಆಚರಣೆಲ್ಲ ಇಟ್ಟು ತೋಚದು ಒಂದು ಮಾತು ಶೂಟ್ ಆಂಡ್ ಆಲ್ಮೋಸ್ಟ್ ಏತ್ ಟೈಮ್ ದಿತ್ತೊಂಡು ಶೂಟ್ ಶೂಟ್ಗೆ ಬೇಸಿಕಲಿ ಎಂಕುಲು ತುಂಬೆ ಪ್ಲ್ಯಾನ್ ಮಂತಿತ್ತ ಪೂರ ಪ್ರೀ ಪ್ಲ್ಯಾನ್ ಮಂತದು ಬೊಕ್ಕ ನಮ್ಮ ಮೋಸ್ಟ್ಲಿ ಎಂಕ್ಲೆಗ್ ಕುಡ್ಲದ ಮೇನ್ ಸ್ಪಾಟ್ನು ಹೈಲೈಟ್ ಮನ್ಪೆರಿತ್ತು ನೆಟ್ ನಮ್ಮ ಕದ್ರಿ ಟೆಂಪಲ್ ಆವಡ್ ಕುದ್ರೋಳಿ ಆವಡ್ ಮಿಲಗ್ರಿಸ್ ಎಂಕ್ಲೆಗ್ ದೆತ್ತಿ ತಾಂಡ ಅಲ್ಪ ಪೇಂಟ್ ಅವಂತ ಎಂಕ್ಲೆಗ್ ಆಯ್ಜಿ ಬೊಕ್ಕ ಎಂಕುಲು ಇನ್ಫೆನ್ಸಿಯಸ್ ಚರ್ಚ್ ಬೊಕ್ಕ ಉಳ್ಳಾಲದ ದರ್ಗಾ ಬೊಕ್ಕ ನಮ್ಮ ಹತ್ತೂರದ ಕಾರ್ಕಳದ ಬೊಕ್ಕ ಕಂಬಳದ ಕೋರದ ಕಟ್ಟದ ಮೂಡೆದ ಬೊಕ್ಕ ಕೋಲದ ಎಂಕ್ಲೆಗ್ ತೊಜಪ್ಪ ವಿಜುವಲಿ ಅವು
ಮನ್ಪರೆ ಬಲ್ದಾಂಡ ಕಾಂಟ್ರವರ್ಸಿ ಪುರಂಡು ಸೊ ಎಂಕುಲು ಖಾಲಿ ಸ್ಟಾಕ್ ತುಜಪದ ಪಂಡ ನಮ್ಮ ಮೂರ್ತಿ ಇತ್ತುನತೆ ಐತೆದೊರು ನಮ್ಮ ಪೂಜೆ ಒಂದು ನಾಗದೇವೇರ್ನ ಬೊಕ್ಕ ನಮ್ಮ ಬೇತೆ ಪಿಲಿತ ಯಕ್ಷಗಾನದ ಮಾತ ಇರ್ನ ಫುಡ್ದ ನಮ್ಮ ಒನಸ್ ವೆಜ್ ಅವಡು ನಾನ್ ವೆಜ್ ಅವಡು ಮೀನ್ಕಾಯಿ ತಿನ್ನವಡು ಐಡಿಯಲ್ದ ಐಸ್ ಕ್ರೀಮ್ ಅವಡು ಬೊಕ್ಕ ಮಾತ ಇನ್ಕ್ಲೂಡ್ ನಮ್ಮ ಕಂಡಡ್ ನೇಜಿ ನಡ್ಪುನ ಅವಡು ಬೊಕ್ಕ ಕಂಡದ ಬೀಚ್ದ ಪೊರ್ಲು ನಮ್ಮ ಅವು ತುಳುನಾಡದ ಸೊ ಅಂದೇನು ಮಾತ ಇನ್ಕ್ಲೂಡ್ ಮಾತ ಬರೋಡು ಎಂಕ್ಲು ಎಡಿಟಿಂಗ್ ಕುಲ್ನಾಗಲವಡು ಎಂಕ್ಲು ಐತ ಪ್ಲಾನ್ ಮನ್ಪುನಾಗಲವಡು ಮುಲ್ಪ ಎಂಕ್ಲಿಂದು ಬರೋಪಣ ಪೂರಲ್ಲ ಇನ್ವಾಲ್ವ್ ಆವಡ್ ನೆಟ್ ಜಾತಿ ಧರ್ಮ ಪೂರ ದಾಲೇಜ್ ನೆಟ್ ಎಂಕು ತುಳುವೇರು ನಮ್ಮ ತುಳುನಾಡು ಮಾತೆರ್ಲ ಒಂಜೇ ಸರ್ವಧರ್ಮ ಸಮನ್ವಯನಾದ ನಮ್ಮ ಬದುಕೊಂದಿಲ್ಲ ಮಾತೆರ್ಲ ಮಿತ್ತೆ ತುಲೆ ಯಾನ್ ಹಿಂದೂ ಬೇರೆ ಕ್ರಿಶ್ಚಿಯನ್ ಮ್ಯೂಸಿಕ್ ಡೈರೆಕ್ಟರ್ ಆಸೀಫ್ ಆರ್ ಸೊ ಅವೆಟ್ಲ ನಮ್ಮ ಪೂರ ಸರ್ವಧರ್ಮಡೆ ಮಂತಿ ನಮ್ಮ ನನೊಂಜಿ ಥಾಟ್ ದಾದೈತೆನ್ ಬಂದಾಗ ನೆಟ್ ಆರ್ ವಿವಿನ್ ಪಂಡಿಲ ಕನ್ನಡ ಮನ್ಪೋಡ್ ಪಂಡಿಲಕ ವಿ ವಾಂಟೆಡ್ ಟು ರೀಚ್ ಎಕ್ಸ್ಪ್ಲೋರ್ ಮಲ್ಪೆರೆ ಬೋಡಿತ್ತು ಪಂಡ ನಮ್ಮ ತುಳುಟು ಮಸ್ತ್ ಮಂತದ ಎಂಚೆಂಚ ಬಾಕಿದಕ್ಲು ಮಸ್ತ್ ಜನ ಮಂತದೇರೆ ಅವು ಪಿದೆದಕ್ಲು ತೂದಾದ ಪನ್ಪೇರ್ ಪನ್ನಾಗ ಚೆನ್ನಾಗಾಗಿದೆ ಎಷ್ಟು ಓಕೆ ಬಟ್ ಅರ್ಥ ಆಗ್ಲಿಲ್ಲ ಅಂದ ಪನ್ಪೇರ್ ಕೆಲವರು ಅರ್ಥಂಡೆ ಸೊ ಐಕೋಸ್ಕರ ನಮ್ಮ ಕಲ್ಚರ್ ದಾದ ಎಂಚ ಉಂಡು ಎಂಚ ಎತ್ತುಂಡು ರೈಟ್ ಫ್ರಮ್ ಎಲ್ಲಿಯ ಪಿನ್ ಬೂರ್ನಲ್ಲ ಅವು ಎಲ್ಲಿಯ ಟೈನಿ ಥಿಂಗ್ಸ್ ಇತ್ತು ಐಸ್ ಕ್ರೀಮ್ ಅವಾರ್ಡ್ ಏರ್ಲ ಎಂದುಪ್ಪ ನಮ್ಮ ಐಸ್ ಕ್ರೀಮ್ಲ ಪಾಡುವ ಅಂದ್ ಐಸ್ ಕ್ರೀಮ್ದ ಅವಾರ್ಡ್ ಎಲ್ಲೆರ್ದು ಮಲ್ಲ ಅವು ಪೂರ ಆಲ್ಮೋಸ್ಟ್ ನಮ್ಮ ಒಂಜಿ 98% ಕವರ್ ಮಂತದ ಪನ್ನಲ್ಲಿ 100 ಪನ್ಪುಜಿ ಪನ್ನಗ ಒಂದು ಪಾಡ್ದೆ ಜರ ಪಂಡ ಎಲ್ಲ ಐಕೊಂಜಿ 98% ನಾವು ಆಲ್ಮೋಸ್ಟ್ ಕವರ್ ಮಂತದ ಆಯ್ನಾತ್ ನಮ್ಮ ಪ್ರಯತ್ನ ಮಂತದ ಪೂರ ಕಂಪ್ಲೀಟ್ ಅದು ತೋಜಪಾರ ಅಂಡ್ ಟು ಎಕ್ಸ್ಪ್ಲೋರ್ ಮೋರ್ ಬ್ರಾಡರ್ ದಿಸ್ ಈಸ್ ತುಳುನಾಡು ಪಂದದ ಒಂಜಿ ಥಾಟ್ ಇತ್ತು. ಸರ್ ಎಂಚ ರೆಸ್ಪಾನ್ಸ್ ತಿಕ್ಕಂಡು ಆ್ಯಕ್ಚುಲಿ ಅವನ ಫಸ್ಟ್ ಪೋಸ್ಟರ್ ರಿಲೀಸ್ ಮನ್ಪನಾಗಲ ಗುರು ಸರ್ ಮೀಟ್ ಆದಿತ್ತು ಸೊ ಎಂಚ ಮಾತ ರೆಸ್ಪಾನ್ಸ್ ತಿಕ್ಕನ ಆ್ಯಕ್ಚುಲಿ ಇಂಡಸ್ಟ್ರಿ ಮಾತಾಡಲಿಕ್ಕೆ ಅಂದ್ ಇಂಕೊಲ್ ಫಸ್ಟ್ ಪೋಸ್ಟರ್ ಮೇರ್ ಗುರುಕಿರಣ್ ಸರ್ ಅಲ್ರ ಲಾಂಚ್ ಮಲ್ಪಾಯಿ ಸೊ ಅರ್ರೆಗೆ ನಮ್ಮ ತೋಜಾಯ ಸೊ ಅರ್ನ ಇಲ್ಲಾಗ ಪೋಯ ಅರ್ರೆಗೆ ತೋಜಾಯ ನಮ್ಮ ವಿಡಿಯೋ ಆರ್ ಮಸ್ತ್ ಅಪ್ರಿಷಿಯೇಟ್ ಮಾಡ್ತಾರೆ ವಿಜುವಲೈಸೇಷನ್ ಮಸ್ತ್ ಗ್ರ್ಯಾಂಡ್ ಆಡ್ ಆರ್ ಫಸ್ಟ್ಗೆ ನೀ ಒಂದು ದಾದ ಮಲ್ಲ ಬಜೆಟ್ ಸಾಂಗ್ ಅನ್ಸೈತನ ಆರ್ನ ಕ್ವಶನ್ ಸೊ ಆರ್ ಮಸ್ಟ್ ಲೈಕ್ ಸಾರ್ಲ ಒಂದು ಮ್ಯೂಸಿಕ್ ಡೈರೆಕ್ಟರ್ ಸೊ ಇರ್ನ ಮ್ಯೂಸಿಕ್ ದಾದನ್ನೆಲ್ಲ ಅಂದ್ ಆರ್ ಎಡ್ಡೆ ಫೀಡ್ಬ್ಯಾಕ್ ಕೊರಿಯರ್ ಎಡ್ಡೆ ಉಂಡು ఒక ಒಂಜಿ ಕ್ವಶನ್ ಆರ್ಲ ಕೇಂಡರ್ ನಿಕುಲ್ ಕನ್ನಡ ಮಲ್ದಾರ ನಿಕುಲ್ ತುಳುಡ್ಲ ಮಲ್ತದೋಡು ಅವ್ಲ ಪಂಡೇರ ಅವು ಸರ್ ಟ್ರೈ ಮಲ್ಪ ಪಂಡ ನಮ್ಮ ಪಂಡ ಮೆರ್ನ ಸ್ಕೆಡ್ಯೂಲ್ ಪಿರ ಮೇರೆಗ್ ಟ್ರಾವೆಲ್ ಮಲ್ಪರ ಉಂಡು ಸೊ ಅಂಚ ನಮ್ಮ ತೂಕ ಆಂಡ ಒಂಜಿ ತುಳುಡ್ಲ ಮಲ್ಪಗ ಪಂಡ ಅಲ್ಡ Tulunadu usiru the best I know 100% dances ಎಲ್ಲ ಮೂವ್ಮೆಂಟ್ಸ್ ಆಗಲಿ ಕೊರಿಯೋಗ್ರಫಿ ತುಂಬಾ ಚೆನ್ನಾಗಿ ಬರುತ್ತೆ ಅನ್ನೋ ಕಾನ್ಫಿಡೆನ್ಸ್ ಇದೆ. ವಿಶಿಂಗ್ ದಮ್ ದಿ ಬೆಸ್ಟ್, ಆಲ್ ದಿ ಬೆಸ್ಟ್. ఒక మురని తారా మ్యామ్ అర్న ఇల్లాక్ల పోదిತ್ತ ಸೊ ಆರ್ಲ ತೂಯರ್ ವಿಡಿಯೋ ಆರ್ ತೂದು ಮಸ್ತ್ ಪಾಸಿಟಿವ್ ಫೀಡ್ಬ್ಯಾಕ್ ಕೊರಿಯರ್ ಮಸ್ತ್ ಖುಷಿ ಆಯ್ರು ಆರ್ ತೂದು ಆರೇಕ್ ಆರ್ ಒಂಚೂರು ಕನೆಕ್ಟೆಡ್ ಆಗೋಲ್ಯಾರ ಮುಲ್ಚ ಕಲ್ಚರ್ದ ಬಗ್ಗೆ ಸೊ ಆರೇಕ್ ಗೊತ್ತುಂಡು ಮುಲ್ತ ಕಲ್ಚರ್ ಒಂಚೂರು ಅಂಚ ಆರು ಪಡ್ಡ್ಯಾರ ಭಾರಿ ಎಡ್ಡೆ ಮಲ್ದಾರ ನಿಕ್ಕಲು ಒಂದು ಎಡ್ಡೆ ಆಪುಡ್ ನಿಕ್ಲಿಗೆ ಸೊ ಅಂಚ ಆರ್ಲ ಪಾಸಿಟಿವ್ ಫೀಡ್ಬ್ಯಾಕ್ ಕೊರಿಯರ್ ఒక ನಮ್ಮ ಕೆಲವೇರಿಗೆ ಇಂಕಲ್ನ ಕ್ಲೋಸ್ ಇರಲ್ಯಾರ ಫ್ರೆಂಡ್ ಸರ್ಕಲ್ ಕೆಲವೇರಿಗೆ ನಮ್ಮ ತೋಜೆ ಒಂದು ವಿಜುವಲ್ ತಾಯಪನ ಹೊರವರ ದಾದಾಪು ನಮ್ಮ ಇದು ಎಡಿಟಿಂಗ್ ಕುಲ್ನಾಗ ಅವೇನೋ ಒಂಜಿ ಸಾರಿ ತೂಪ ಸೇಮ್ ಸ್ಟಾಕ್ಸ್ ಸೇಮ್ ಅವು ನಮಗೆ ಹೊರವರು ನಮ್ಮ ಬೇತದಲ್ಲ ಮಲ್ಪೊಲಿಯ ಬಂದು ಇಂಕ್ಲೆ ಫೀಡ್ಬ್ಯಾಕ್ ಬೋರ್ಡ್ ಉಪ್ಪು ಅವಾಗ ನಮ್ಮ ಒಂಜಿ ಇಂಕ್ಲ ಸರ್ಕಲ್ ಇತ್ತಿನಕ್ಲಿಗೆ ಒಂಚೂರು ಆಯ್ತು ಮತ್ತೆ ಗೊತ್ತಿತ್ತಂಗ್ಲೆ ತೋಜಾಯ ಸೊ ಅಕುಲ್ಲ ತೂದು ಮಸ್ತ್ ಪಾಸಿಟಿವ್ ಫೀಡ್ಬ್ಯಾಕ್ ಕೊಡ್ತಾರೆ ఒక ಕೆಲವೇರ ಚೇಂಜಸ್ ಕೆಲವರು ಪನ್ನದಿಲ್ಲರು ಒಂದು ಅವೇ ಎಡ್ಡೆ ನನ್ನ ನಿಕ್ಲಿಗೆ ದಾದ ಪಾಸಿಟಿವ್ ಫೀಡ್ಬ್ಯಾಕ್ ಬೋರ್ಡ್ ಅಂಚ ಸೊ ಅಂಚ ಫೀಡ್ಬ್ಯಾಕ್ ಮಸ್ತ್ ಎಡ್ಡೆ ತೆಗೆದುಂಡು ఒక ನಮ್ಮ ಮುರನಿ ರೀಲ್ಸ್ ಪ್ರೋಮೋ ಪಾಡ್ದಿತ್ತ ಸೊ ಐಕ್ಲ ಎಡ್ಡೆ ಫೀಡ್ಬ್ಯಾಕ್ ಕೆಲವರು ಕೇನೊಂದುಲ್ಲೇರು ನಿಕ್ಕುಲು ಪ್ರೋಮೋ ಇಡೀ ಸಾಂಗ್ನೇ ಲಾಂಚ್ ಮಾಡ್ತಾడు ಆಲ್ರೆಡಿ ಆತ ಪ್ರೋಮೋ ಇಂಗ್ಲು ವೆಯ್ಟ್ ಮಾಡ್ಕೊಂಡುಲ್ಲ ಸೊ ಮಾರ್ಚ್ 2ಕ್ಕೆ ಆನಂದ್ ಆಡಿಯೋ ಒಂದು ಬ್ಯಾಂಗ್ಳೂರ್ದ ಒನ್ ಆಫ್ ದ ಪ್ರಾಮಿನೆಂಟ್ ಕನ್ನಡ ಚಾನೆಲ್ ಐಟ್ ಲಾಂಚ್ ಆಗೊಂಡು ಯೂಟ್ಯೂಬ್ ಚಾನೆಲ್ ಕಾಂಡೆ 10 ಗಂಟೆಗೆ
ಸೊ ಜನಕ್ಕೆಲ್ಲ ವೆಯ್ಟ್ ಮಾಡ್ತೊಂದಿಲ್ಲ ಖಾಲಿ ಪ್ರೋಮೋ ತೂದೆ ಸೊ ಹಿಡ್ದು ಬುಕ್ಕ ನಾನು ಎಂತೂ ಲಾಂಚ್ ಆಗ್ಬೇಕ ರೆಸ್ಪಾನ್ಸ್ ಪೀರಿಯಡ್ ಜಾಸ್ತಿ ಇಪ್ಪು. ಸೊ ಓಕೆ ಇತ್ತೆ ನಮ್ಮೊಟ್ಟಿಗೂ ಟೀಮಡು ಕುಡೂರಿ ವ್ಯಕ್ತಿಲ್ಲ ಸೊ ಅರೆಲ್ಲ ಇಂಟ್ರೊಡ್ಯೂಸ್ ಮಾಡ್ತೊಂದಿಲ್ಲ. ಸೊ ವಿನಯ್ ಲಾರೆನ್ಸ್ ಸೊ ಈ ಎಂಟೈರ್ ತುಳುನಾಡ ಉಸಿರುದಾದನ್ನು ನೇತೆ ಕೊರಿಯೋಗ್ರಫಿ ಮಲ್ತಿರೋದು. ಸೊ ವಿನಯ್ ಈರ್ ಬಲ್ಲೆ ಎರೆಗೆಂಚ ಫೀಲ್ ಆಂಡ್ ಬೇತೆ ಮಸ್ತ್ ಕೊರಿಯೋಗ್ರಫಿ ಮಲ್ದುಪ್ಪರ್ ಬಟ್ ಪರ್ಟಿಕ್ಯುಲರ್ಲಿ ಈ ಒಂಜಿ ಕಾನ್ಸೆಪ್ಟ್ ಮಿತ್ತೆ ಎಂಚ ಫೀಲ್. ನಮಸ್ತೆ ಮಾತ ವಿಷಯಕರಿಗೆ ಯೂಶುವಲ್ ಇತ್ತೆ ಆಲ್ರೆಡಿ ನಿತೇಶ್ ಬಕ್ಕ ಎಲ್ಟನ್ ಬಕ್ಕ ವಿವಿಯನ್ ಆಲ್ರೆಡಿ ನೆತ್ತ ಬಗ್ಗೆ ಮಸ್ತ್ ಪಾತಿರ್ದಿರಿ. ಯೂಶುವಲ್ ಎಂಗ್ಲೆ ದಾದ ಪಂಡ ಪೂರ ಸಾಂಗ್ ಫಸ್ಟ್ ನಿತೇಶ್ ಎಂಕ್ ಫಸ್ಟ್ ಕೆನ್ಪಾಯಿರ್ ಸಾಂಗ್ ಫಸ್ಟ್ ಕೇನ್ ಪನಗ ಪೂರ ಸಾಂಗ್ ಫಸ್ಟ್ ನೆಟ್ಟೆ ಲೈಕ್ ಆಪುಜಿ ಇಂದ ದಾದ ಪಂಡ ಫ್ಯಾನ್ ಫಸ್ಟ್ ಟೈಮ್ ಕೇನ್ನಗನೆ ಐತ ಲಿರಿಕ್ಸ್ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ಬಾರಿ ಇಂಟ್ರೆಸ್ಟಿಂಗ್ ಅಂದಾಂಡ್ ಬೊಕ್ಕ ಎಂಕ್ಲು ದಾದ ಆಸ್ ಅ ಕೊರಿಯೋಗ್ರಾಫರ್ಸ್ ಎಂಕ್ಲು ಇಂದು ವರ್ಕ್ ಮನ್ಪುನಾಗ ಬೊಕ್ಕ ಎಂಕ್ಲು ಐತ ಉಲ್ಲ ಡೀಪ್ ಆದ ಪೋನಾಗ ಐತ ಲಿರಿಕ್ಸ್ ಅವಾರ್ಡ್ ಮ್ಯೂಸಿಕ್ ಇರಾಗ ಕಂಟೆಂಟ್ ಮಸ್ತ್ ವರ್ಕ್ ಮನ್ಪರ ದಿಕ್ಕನ್ ಇಂಟ್ರೆಸ್ಟಿಂಗ್ ಅಂದ್ ಕ್ರಿಯೇಟಿವಿಟಿ ಮನ್ಪರ ಎಂಕ್ಲೆಗ್ ಮಸ್ತ್ ಚಾನ್ಸ್ ಇತ್ತನ ಸ್ಕೋಪ್ ಇತ್ತನ ದಯಪಂಡ ಈಚ್ ಲಿರಿಕ್ಸ್ ಆಯ್ತು ಉಪ್ಪುನ ಲಿರಿಕ್ಸ್ ನಮ್ಮ ಕಲ್ಚರ್ದ ಬಗ್ಗೆ ಮಸ್ತ್ ಪಾತಿರು ಬಂಡ ಎಂಕ್ಲಾಪಾಗ ಇಂಟ್ರೆಸ್ಟಿಂಗ್ ಅಂಡ್ ದಯಪನ್ನಾಗ ಯೂಶುವಲಿ ಎಂಕ್ಲು ಇತ್ತ ಸ್ಟೇಜ್ ಶೋಗು ಬಾಲಿವುಡ್ ಅವಾರ್ಡ್ ಜನ ಬೇತೆ ಡ್ಯಾನ್ಸ್ ಫಾರ್ಮ್ ಇತ್ತ ವರ್ಲ್ಡ್ ವೈಡ್ ದ ಕಲ್ಚರ್ ಪೂರ ಮನ್ಪ ಎಂಕೊಂಜಿ ಬಾರಿ ಖುಷಿ ಅಂಡ್ ಇಂದು ಆಪರ್ಚುನಿಟಿ ಬಂದಾಗ ಪಂಡ ನಮ್ಮ ತುಳುನಾಡು ಎನ್ನ ಊರು ಎಂಕ್ಲ ತುಳುನಾಡದ ಬಗ್ಗೆ ಬಂದಾಗ ಎಂಕ್ಲು ಎಲ್ಟನ್ ನೀತು ಬೊಕ್ಕ ಎಂಕ್ಲು ಪೂರ 3 ದಿನ ಒಟ್ಟಿಗೆ ಬೇಲೆ ಅಂತಂದಿಲ್ಲ. ಸೊ ದಾದ ಬನ್ನಾಗ ಎಂಕ್ಲು ಒಟ್ಟಿಗೆ ಡಿಸ್ಕಸ್ ಮನ್ಪುನಾಗ ಮೂಜ್ಜಂತಲ್ಲ ಐಡಿಯಾಸ್ ಒಟ್ಟಿಗೆ ಸೇರಿನಾಗ ಕುಡಲಾಯ್ ಕೊಂಚ ಬಾರಿ ಪೊರ್ಲು ಬರ್ತನು ತುಳುನಾಡದ ಬಂದಾಗ ರೆಸ್ಪಾನ್ಸಿಬಿಲಿಟಿ ಜಾಸ್ತಿ ನಮ್ಮ ಬಂದಾಗ ಪಿರಲ ಜಾಸ್ತಿ ಅಂದ್ ಬೊಕ್ಕ ಐ ಕೊಂಚ ಕುಡಲ ಒಂಚೂರು ಪೊರ್ಲು ಜಾಸ್ತಿ ಬರ್ತುಂಡು ಇಂಟ್ರೆಸ್ಟಿಂಗ್ ಆಂಡ್ ಬೊಕ್ಕ ಎಲ್ಟನ್ ಆರ್ ಮೆನ್ಷನ್ ಮಂತಿಲ್ಲಕ್ಕನೆ ಎಂಗ್ಲೆ ಮಸ್ತ್ ಈಸಿ ಅದು ಪೋಂಡು ದಯಪಂಡ ಬ್ಯಾಲೆನ್ಸ್ ಅಂದು ಪೋಂದಿತ್ತನು ಖಂಡಿತ ಒಂಜಿ ಇದಾದ ಒಂದು ಪೇರು ಎಡ್ಡೆ ಒಂಜಿ ಇಂಟ್ರೆಸ್ಟಿಂಗ್ ಕಂಟೆಂಟ್ ಎಂಕ್ಲು ಪತ್ತಂಬರೊಂದುಲ್ಲ. ಸೊ ಗೊತ್ತಿತ್ತಿನ ಸಬ್ಜೆಕ್ಟ್ ನಾಂಡಲ್ಲ ಐಟ್ ಸ್ಟಡಿ ಚೂರು ಜಾಸ್ತಿ ಮಾಡ್ಕೊಡ ಹೊಸ ಸಬ್ಜೆಕ್ಟ್ ಅನ್ನ ನಮಗೆ ಜಾಸ್ತಿ ನೆಸೆಸಿಟಿ ಬೂರುಜಿ ಪಂಡ ನೆಟ್ ಪ್ರಯತ್ನಲ ಮಂದದ ಅದ ಪಂಡ ಯೂಶುವಲಿ ಎಂಚ ತೋಚ್ಪ ಒಂದಿತ್ತಿರು ದುಂಬು ಒಂಚೂರು ಬೇತೆ ಡಿಫ್ರೆಂಟ್ ಆದ್ ಒಂಚೂರು ಹೊಸ ನೆಟ್ ತೋಚ್ಪಾಗ ಬಂದು ನಮ್ಮ ಕಲ್ಚರ್ದನೆ ಮಾಡಿಫೈಡ್ ನೆಟ್ ತೋಚ್ಪಾಗ ಬಂದು ಒಂಜಿ ಪೊರ್ಲಾದ ಆದ್ ಒಂಜಿ ರಿಚ್ ಲುಕ್ ಕನಪಾದ. ಎಸ್ ಡೆಫಿನೆಟ್ಲಿ ಅವಂತೂ ಪ್ರಮೋಡೆ ತೋಜೊಂದುಂಡು ರಿಚ್ ಲುಕ್. ನಿತೇಶ್ ಬೈ ನಮ್ಮ ಲಿರಿಕ್ಸ್ ಆದ ಪೂತಂದ ಸಿಂಗಿಂಗ್ ಮಲ್ತಿನ ಎಂಟೈರ್ ಟೀಮದ ಬಗ್ಗೆ ಪನ್ಪುನಾಂಡ ಏರ್ ಮಾತಿರ್ತೀರಿ ಎಂಚ ವರ್ಕ್ ಅಂಡ್ ಫಸ್ಟ್ ಆಫ್ ಆಲ್ ಯಾನ್ ಬೊಕ್ಕ ಎನ್ನ ಫ್ರೆಂಡ್ ಲತೀಶ್ ಫೋಟೋಗ್ರಫಿ ಇಲ್ಲರತ್ತೆ ಲತೀಶ್ ಪಂಡ ಆರ್ಲ ಯಾನ್ಲ ಫಸ್ಟ್ ಒಂಜಿ ಇಂದು ಮಂತೀನಿ ನೆತ್ತ ಒಂಜಿ ಡಿಸೈನ್ ಮನ್ಪುಗ ಪಂಡ ಡಿಸೈನ್ ಪಂಡ ಇಂಚೆಂಚಿನ ಒಂಜಿ ತುಳುನಾಡದ ಬಗ್ಗೆ ಒಂಜಿ ಸಾಂಗ್ ಮನ್ಪುಗ ಅಂದೆ ಆಡ್ ಬೊಕ್ಕ ಅರೆಗ್ ಬರ್ರೆ ಆಯ್ಜಿ ನೆಟ್ ಪಂಡ ಆರ್ ಬೊಕ್ಕ ಅವ್ರನ್ನ ಬೇತೆ ಬೇಲೆ ಇಡೋದು ಮೈನ್ ಅಂಡ್ ಅಲ್ಲ ಅವ್ರನ್ನ ಹೆಲ್ಪ್ ಇತ್ತನೆ. ಸೊ ಅವು ಯಾನ್ ಪಂಡ್ರೆ ಬಯಸುವೆ ದೇವಂಡ ಕ್ರೆಡಿಟ್ ಮಾತಾರಿಲ್ಲ ಕೊರೋನಾ. ಸೊ ಅಲ್ತಿರ್ದು ಸುರಾಯ್ ಬೊಕ್ಕ ನಮ್ಮ ವಿವಿಯನ್ ಅಪ್ರೋಚ್ ಆಯ ಮ್ಯೂಸಿಕ್ ಆಯ್ ಬೊಕ್ಕ ಮ್ಯೂಸಿಕ್ ಬಾರಿ ಪೊರ್ಲಾಂಡ್ ಕೇನ್ನಗಲ ಖುಷಿ ಆಂಡ್ ಆಯ್ತು ಬೊಕ್ಕ ಯಾನ್ ಅಪ್ರೋಚ್ ಆಯ್ನಿ ಎಲ್ಟನ್ಗೆ ದಯಬಂಡ ಆರು ಮೂಲ್ ಡೈರೆಕ್ಷನ್ ತುಡಾರು ಬೊಕ್ಕ ಖುದ್ ಆರು ಹೀರೋ ಅದು ಮಂದೊಂದಿಲ್ಲ ರೆಡ್ ಎಕ್ಸ್ಪೀರಿಯನ್ಸ್ ಉಂಡು ಮುಲ್ಪ ಯಾನಿತ 3 ವರ್ಷದ ಬೊಕ್ಕ ಬತ್ತೀನಿ ಅಂದ ಫಾರ್ಮ್ ಉಡುಪೇರ ಅದೇ ಯಾನ್ ಅರಡ ದುಂಬೆ ಡಿಸ್ಕಸ್ ಮಂದೆ ಜರ್ಮನ್ ಉಪ್ನಾಗನೆ 3 ವರ್ಷದ ಪ್ಲಾನ್ ಬಂತಿದೆ ಮಾತಾ ಅಪ್ಪಗೆ ಏನ್ ಬೇರೆ ಮೆಸೇಜ್ ಮತ್ತೋ ಒಂದಿಲ್ಲ ಅಣ್ಣ ಎನ್ನ ಸಾಂಗ್ ನನ್ನ ಒಂಜಿ ಟೈಮ್ ಕೊರ್ಪರತ್ತ ಮನ್ಪರತ್ತ ಇಲ್ಲ ಒರಿಯಡಾಪಿನ ಬೇಲೆತ್ತ ನಮ್ಮ ಟೀಮ್ ಗಟ್ಟಿತ್ತನೆ ಟೀಮ್ ವರ್ಕ್ ಮೇಕ್ಸ್ ಅ ಡ್ರೀಮ್ ವರ್ಕ್. ಸೊ ನಮಕ್ ಮೊಕ್ಲ ಮೇರ್ ಮಸ್ತ್ ಹೆಲ್ಪ್ ಆತಿರು ಶೂಟಿಂಗ್ ಆವಡ್ ಐತ ದುಂಬುದ ಬೇಲೆಡ್ ಆವಡ್ ಮಸ್ತ್ ಹೆಲ್ಪ್ ಆತಿರು ಇಂಕ್ ದಾವಣ್ಣ ಎಂಕ್ಲು ಅಡ್ಜಲ್ಲ ಅಣ್ಣ ಮೆಗ್ಗೆಲಕ್ಕನ ಇಲ್ಲ ಈವನ್ ಎಂಕ್ಲು ಬೇಲೆ ಒಟ್ಟಿಗೆ ಮಂದಿನಿ ಗುರು ದೀಪಕ್ ಸಿಂಗ್ ಎಂಕ್ಲೆಗೆ ಅರ್ನ ಅಸಿಸ್ಟೆಂಟ್ ಆದ ಎಂಕ್ಲು ಕೆಲವು ಶೋ ಮಂತದ ರಿಯಾಲಿಟಿ ಶೋ ಏತ್ ನೆರಡಲ್ಲಕ್ಕಿಂತ ಏತು ಎಕ್ಸ್ಪೀರಿಯನ್ಸ್ ಇಲ್ಲ ಮಸ್ತ್ ಆತು ನಾವು ಬೇರೆಗಳ ಗೊತ್ತು ನೆಂಕ್ಲ ಆತು ಆಯ್ತಾ ಸ್ಟ್ರಗಲ್ ಅವು ಒಂಜಿ ಮೇರ್ನ ಎಂಕ್ ಎಡ್ಡೆ ಅಟ್ಯಾಚ್ ಆದಿಲ್ಲ ಬೇರೆಡೆ ಸೊ ಹೆಂಗ್ ಕಂಫರ್ಟೇಬಲ್ ಮಸ್ತ್ ಕಂಫರ್ಟೇಬಲ್ ಇರ್ತದೆ ಎಲ್ಟನ್ ನೆಟ್ ಇನ್ವಾಲ್ವ್ ಮನ್ಪೇರೆ ವಾರ್ಷಕ್ ಬೇಲೆ ಮಂದಿರ ಎಲ್ಟನ್. ಸೊ ದೂರ ರೇಂಜ್ ಆಯ್ತು ಬೊಕ್ಕ ಯಾನು ವಿನಯ್ ಪಂಡೆ ವಿನಯ್ ಇಂಚೆಂಚ ನಮಕ್ ಸ್ಟೆಪ್ ಔಟ್ ನೆಕ್ ಫೋಕ್ ಸ್ಟೈಲ್ ಸ್ಟೆಪ್ ಔಟ್
ಅವು ಸ್ಟೆಪ್ಪಲ್ಲಿ ಎಂಚೊಪ್ಪಡು ಪಂಡ ಟ್ರೆಡಿಷ್ನಲ್ ಆದುಪ್ಪಡು ಅವು ವೆಸ್ಟರ್ನ್ ಏರಿಯಲ್ಲಿ ಅವು ಪೂರ ಡಿಸ್ಕಸ್ ಮಂತೆ ಬೇರೆ ಡಿಸ್ಕಸ್ ಅಂಪನಾಗ ಬೇರೆಲ್ಲ ಬತ್ತಿರು ವಿನಯಲ್ಲ ಬತ್ತಿರು ನಮ್ಮ ಮಾತ ಒಟ್ಟಾದು ಓಷನ್ ಆಲ್ರೆಡಿ ಕೊರಿಯೋಗ್ರಾಫರ್ ಎಂಕು ಲೈನ್ ಕ್ರಿಯೇಟ್ ಮಂತ ಕಡಲ ತೀರದ ಸುಂದರ ನಾಡು ತುಳುನಾಡು ಪಂದೊಂಜಿ ಸ್ಟೆಪ್ ಅಂತ ಅವು ತೆಂಗ್ಲು ರೀಲ್ಸ್ ಇಟ್ಟು ಬಿಡ್ಪಿನ ಉಲ್ಲ ಮಂತದೆ ಸೊ ಆಯ್ತು ವಿನಯ್ ಇನ್ವಾಲ್ವ್ ಆಯರು ಅಂಚನೆ ವಿನಯ್ ಅದು ಬೊಕ್ಕ ಪ್ರಜ್ವಲ್ ನಮ್ಮ DOP ಆರ್ ಇನ್ವಾಲ್ವ್ ಆಯರು ಮರ್ವಿನ್ ಇನ್ವಾಲ್ವ್ ಆಯರು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆಯ್ತು ಬೊಕ್ಕ ಒಂಜಿ ಟೀಮ್ ಆಂಡ್ ಎಂಕ್ಲೊಂಜಿ ಮಲ್ಲ ಟೀಮ್ ಸಿಂಗಿಂಗ್ ಯಾನೆ ಮಂತೀನಿ ಅಂದೆ ಸಿಂಗಿಂಗ್ ಯಾನೆ ಮಂತೀನಿ ಬೊಕ್ಕ ಪೂರ ಆದ್ ಎಂಕ್ಲೊಂಜಿ ಟೀಮ್ ಒಂಜಿ ಮಲ್ಲ ಟೀಮ್ ಒಂಜಿ ಆಜಿ 7 ಜನ ಟೀಮ್ ಉಂಡು ಸೊ ಮಾತ ಒಟ್ಟಾದ್ ಮಂತೀನಿ ಎಂಕ್ಲ ಒಂದು ಸಾಂಗ್ ಸೊ ಐ ಹೋಪ್ ಮಾತೆರೆಗ್ಲ ಒಂದು ಎಂಕ್ಲ ಪ್ರಯತ್ನ ಕಲ್ಚರ್ ಬೊಕ್ಕ ಇನ್ನೊಂದು ಮೆಸೇಜ್ ಯಾನ್ ಪಂಡದಾದ ಪಂಡ ನಮ್ಮ ಕಲ್ಚರ್ ಭಾರಿ ರಿಚ್ ಪಂಡ ಯಾನ್ ಜರ್ಮನಿ ಪೋದಿಲ್ಲ ಎಂಕ್ ಜರ್ಮನಿ ಸ್ಟೈಲ್ ಇಷ್ಟ ಓಡೆಲ ಪೋಲೆ ಇರು ಜರ್ಮನಿಂದತ್ತು ಲೋಕದ ಒವೇ ಜಾಗ ಪೋಂಡಲ್ಲ ನಮ್ಮ ತುಳುನಾಡದ ಕಲ್ಚರ್ ಫುಡ್ಡು ಕಲೆ ವ್ಯಕ್ತಿತ್ವ ಅವು ಓಲ್ಲ ಬರಂದು ಇನಿಕ್ಲ ಯಾನ್ ಅಡೆಪೋದು ಅವಲಕ್ಲು ಎನ್ನ ಬಿಹೇವಿಯರ್ ಉಂಡತೆ ಐಕ್ 100% ಮರ್ಯಾದೆ ಕೊಡ್ಪೇರು ಅವು ಕಲ್ತು ಬೈದಿನ ಹೊಲ್ತು ನಮ್ಮ ತುಳುನಾಡು ಎಸ್ ಸೊ ಪನಿಯರ ಪಂಡ ಮುಗಿಯಂದಿನಂಚಿನ ಏಕಮಾತ್ರ ಸಂಸ್ಕೃತಿ ಬಣ್ಣದಿತ್ತು ನಮ್ಮ ತುಳುನಾಡು ಕೇನ್ವೇರು ಒಲ್ತಾಯಿ ಇಂಡಿಯಾ ನಂದು ಒಲ್ತಾಯಿ ಕುಡ್ಲ ಮ್ಯಾಂಗ್ಳೂರ್ ಪನ್ಪೇನ್ ಖಂಡಿತ ಮ್ಯಾಂಗ್ಳೂರ್ ಕಲ್ಚರ್ ತೂದು ದಾಂಡ ನಮ್ಮ ವೇಷಭೂಷ ಅವಡು ತಗದು ಬಗದು ನಡದು ರೆಸ್ಪೆಕ್ಟ್ ಕೊರ್ಪು ನಾವಡೆ ಅವು ಮಾತೇರೆಗಳ ಇಜ್ಜಿ ರೂಡು ರೇಸಿಸಮ್ ಮನ್ಪೇರು ರೂಡ್ ಮನ್ಪೇರು ಅಂಚ ನಮ್ಮಡ ಅವು ಇಜ್ಜಿ ಸೊ ಅವೊಂಜಿ ಎಂಕ್ ತುಳುನಾಡ್ದು ಹೆಂಗೆ ಕಲ್ತು ಪೋಯ್ನಿ ಆಯ್ಕೊಂದು ಸಾಂಗ್ ಮಾತ ತುಳುವೆರೆಗೆ ತುಳುನಾಡ್ದು ಕರಾವಳಿ ನಮ್ಮ ದಕ್ಷಿಣ ಕನ್ನಡ ಮಾತೆರೆಗಳು ಡೆಡಿಕೇಟ್ ಮನ್ಪುವ ಪ್ಲೀಸ್ ವಾಚ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಎಂಕುಲೊಂದು ಪ್ರೀತಿಗೋಸ್ಕರ ಮಂದ ಕಾಸುಗೋಸ್ಕರ ಮಂದಜ ಸೊ ಮಾತೆರ್ಲ ತೂದು ಆನಂದಿಸಿಲೆ ಪ್ರೋತ್ಸಾಹ ಕೊರ್ಲೆ ನಿಕುಲ್ ಪ್ರೋತ್ಸಾಹ ಕೊರ್ನಾತ್ ನಮ್ಮ ನಲ್ಲ ಇಂಚಿನೇನೆ ಅನೇಕ ಸಾಂಗ್ ಮಂತದು ನಿಕ್ಲೆದುರು ಪ್ರದರ್ಶಿಸುವ ಪಂಡ ನಿಕ್ಲೆದುರು ಎಂಕುಲು ದೀಪ ಪ್ರಾಜೆಕ್ಟ್ ಕೊನೆಯರೆ ಪ್ಲಾನ್ ಆಪುಂಡು ಅಲ್ಟಿಮೇಟ್ ಲಾಸ್ಟ್ ಅದು ಇರ್ಪಂಡ ಪರ್ಟಿಕ್ಯುಲರ್ ತುಳುನಾಡ ಉಸಿರು ಆ ಒಂಜಿ ಟೈಟಲ್ಗೆ ಐಕದಾದನ್ನೆಲ್ಲ ಪಿರವು ದಾದನ ವರ್ಕ್ ಆತನ ಆಯ್ತು ಪಿರವು ಏಜಿ ತುಳುನಾಡು ಉಸಿರು ಇಟ್ ವಾಸ್ ಆಲ್ ನಿತೇಶ್ ಬೊಕ ವಿವೆನ್ ಥಾಟ್ ಇತ್ತು ನಾವು ಆಯ್ತು ತುಳುನಾಡು ಉಸಿರು ದಯಪನ್ನಾಗ ಆ ರೀತಿ ಪಂಡಿಲಕ ನಮ್ಮ ತುಳುನಾಡು ಉಡುಪುನ ತುಳುನಾಡ್ಕೋಸ್ಕರ ನಮ್ಮ ಸಿನಿಮಾಗೆ ಮಧ್ಯ ಸಿನಿಮಾ ಲೆಕ್ಕ ಅದು ಸಿನಿಮಾ ಲೆಕ್ಕೊಂಡು ದಾಯಾಗ ಬರೋದನ್ನು ಪನ್ನಾಗ ವಿವಿಎನ್ ಪಂತಿರೆ ಪ್ರೊಡ್ಯೂಸರ್ ನಮ್ಮ ಪಂತಿರೆ ನೆಕ್ಸ್ಟ್ ಸಿನಿಮಾ ಮನ್ಪುರ ಅಂತ ಅವೇ ಬರೋದು ಮಂಡೆ ಅವೇ ಬರ್ತೊಂಡು ಸೊ ಎನಿವೇ ತುಳುನಾಡು ಉಸಿರು ಆ ಪದ್ಯದ ಟೈಟಲ್ ದೀನಾಗ ದಯಪನ್ನಾಗ ತುಳುನಾಡು ಆಲ್ರೆಡಿ ನಮ್ಮ ಎಕ್ಸ್ಪ್ಲೋರ್ ಮಂತೊಂದು ತೂಪ ಒಂದಿಲ್ಲ ಇನ್ ಅ ಡಿಫ್ರೆಂಟ್ ವೇ ಪನಲ್ಲಿ ಉಸಿರು ಇಸ್ ಇಟ್ ವಾಸ್ ನೀತೂಸ್ ಥಾಟ್ ದಯಪನ್ನಾಗ ನಮ್ಮ ತುಳುನಾಡು ಇದಿತ್ತು ನಮ್ಮ ಜೀವನದಪ್ಪ ಐಟೆ ಪೂರ ನಮ್ಮ ಉಸಿರು ಐಟೆ ಉಂಡು ಇತ್ತೆ ಯಾನ್ ಪ್ರತಿ ವೇದಿಕೆ ಮೆತ್ತು ಪೋಂಡಲ್ಲ ಯಾನ್ ಪನ್ಪುನ ಒಂಜೆ ಯಾನ್ ಅಪ್ಪೆ ಭಾಷೆ ಕೊಂಕಣಿ ಆಂಡಲ್ಲ ಪುಟ್ಟದಿನಿ ಮಲ್ಲತ್ತಿನಿ ಪೂರ ನಮ್ಮ ತುಳುನಾಡು ಕೊಂಕಣಿ ಆಂಡಲ್ ತಾಂಕಿನಾಲು ನಮ್ಮ ತುಳು ಆಬ್ವಿಯಸ್ಲಿ ಸೊ ಐಕ್ ನಮಕ್ ತರ ತಗ್ಗಾದ್ ನಮ್ಮ ಪೂರ ಎಲ್ಲ ಒಟ್ಟು ಸೇರಿದ ಈ ಪದ್ಯನ ನಮ್ಮ ಪೊರ್ಲದ್ ಮಂತದ್ದು ನಿಕ್ಕಲ್ ಎದುರು ಕನೊಂದುಲ್ಲ ಮಾರ್ಚ್ 2 ಸೊ ಮಾತೆರ್ಲ ತೂದು ಮಾತೆರ್ಲ ನಮ್ಮ ತಂಡಾಗ ನಮ್ಮ ಪದ್ಯಾಗ ಆಶೀರ್ವಾದ ಮನ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ ಆ್ಯಂಡ್ ಈ ನಿಕ್ಕಲ ಆಶೀರ್ವಾದ ನಿಕ್ಲಿತ್ತಿನೇಟ್ ನಮ್ಮ ಪದ್ಯ ಗೆಂದದ್ದು ನಮ್ಮ ಎದುರು ಸಿನಿಮಾನ ನಲ್ಲ ಪದ್ಯನ ಅಂಚಿನೆದ ನಮ್ಮ ಮನ್ಪೆರೆ ನಮಕ್ ತಾಕತ್ ತಿಕ್ಕೊಂಡು ನಮಕ್ ಶಕ್ತಿ ತಿಕ್ಕೊಂಡು ನಮಕ್ ಧೈರ್ಯ ತಿಕ್ಕೊಂಡು ಸೊ ಅವೇನೇ ನಿಕ್ಲು ಮಂತ್ ಕೊರಡಂತಕ್ಕೆ ಏನೊಂದಿಲ್ಲ ಎಸ್ ಥ್ಯಾಂಕ್ ಯು ಟೀಮ್ ನಮ್ಮೊಟ್ಟಿಗೆ ಇತ್ತು ಪೊರ್ತು ಈ ಕಾರ್ಯಕ್ರಮ ಪಾಲ್ಪಡೇನಕ್ಕೆ ಡೆಫಿನೆಟ್ಲಿ ನಿಖಲ್ನ ಒಂಜಿ ಕಾನ್ಸೆಪ್ಟ್ ದಾದುಂಡು ಅವು ಪ್ರತಿ ಊರಿಗೆ ತುಳುವಾಗಲೇ ರೀಚ್ ಆವಡು ಸೊ ಮಾತು ತುಳುವೆಡೆಲ್ಲ ಕೇನ್ ಈತೆ ಪ್ರಮುಖವಾದ ಸೊ ನಮ್ಮ ತುಳುವನಾಡದ ಸಂಸ್ಕೃತಿ ಎಕಡೆ ಪನ್ಲಕ್ಕನೆ ಪನೀರ ಪೊಂಡ ಮುಗಿಯಂದಿನಂಚಿನ ಪನ್ಪನಾಡ ಪುಲ್ಯ ನೆಟ್ಟದ ಏಕಮಾತ್ರ ಸಂಸ್ಕೃತಿ ಇಂದಿತ್ತು ನಂಡ ಅವು ನಮ್ಮ ಎಂಟೈರ್ ಭಾರತದ ಎಂಟೈರ್ ಪ್ರಪಂಚದ ತುಳುವನಾಡದ ಸಂಸ್ಕೃತಿ ಪನೋಲಿ ಸೊ ಸ್ಪೆಷಲಿ ಈ ಟೀಮ್ದಾಗಲ ಉದ್ದೇಶದಾದ ಅಂದ್ಬಂಡ ಅಕ್ಲ ತುಳುವೇರು ಅಕ್ಲ ಕೊರ್ಪುನಂಚಿನ ಕಾನ್ಸೆಪ್ಟ್ಲ ತುಳುವೇರೆಗೋಸ್ಕರ ಸೊ ನಿಕ್ಲವೇನು ದೆತೋ ನೋಡು ದಯಪಂಡ ಇತ್ತೆದ ಕಾಲದ ಪೆಟ್ಟಿಗೆ ತಿಕ್ಕದು ಮದಯಾಪನಂಚಿನ ಸಂಸ್ಕೃತಿ ನಮ್ಮ ವಾಯರಬಲ್ಲಿ ನಮ್ಮ ಸಂಸ್ಕೃತಿ ನನಾತ್ ದುಂಬದ ಕಾಲಗಳ ರೀಚ್ ಆವಡು ಪನ್ಪರಂಚಿನ ಒಂಜಿ ಉದ್ದೇಶ ಆಯ್ತ ಒಂಜಿ ಚನ್ನಿನ ಚಾಕರದ ಬೇಲೆ ಈ ಟೀಮ್ ಹೊಡೆದೋಸ್ಕರ ಆವೊಂದುಂಡು ಸೊ ಆ ಬೇಲೆಗೆ ನನಾತ್ ಸಕ್ಸಸ್ ತಿಕ್ಕಡು ಆ್ಯಂಡ್ ಇತ್ತೆ ಈರ್ ಪನ್ಲಕ್ಕನೆ ಒಂದು ಜಸ್ಟ್ ಆಲ್ಬಮ್ ಸಾಂಗ್ ನಾನು ತುಂಬ ಒಂಜಿ ಮೂವಿ ಆದ ಬರಡು ಅದಕ್ಕೆಲ್ಲ ಪ್ರೊಡ್ಯೂಸರ್ ಲಲಾತ್ ಸಾಥ್ ಕರಡು ನನ್ನ ಇವನ್ ವೀಕ್ಷಕರಿಗ್ಲ ಕಾನ್ಫಿಡೆಂಟ್ ಆದ ಹ್ಯಾಪಿಲಿ ಆದ ಧೈರ್ಯ ಆಡ್
ಏರ್ನ ಬರೋ ಗುರ್ತುಂಡು ಬಾಂಬೆ ಡಾವಡ್ ಬ್ಯಾಂಗ್ಳೂರ್ ಡಾವಡ್ ಪೂರ ಎಗ್ಲ ನಿಕ್ಲೆಗ್ ತೊಜಪಾವಲಿ ಏರ್ಗ್ಲ ನನ್ನ ಅರ್ಥ ಇಜ್ಜಿ ಅಂತ ಪನ್ಪುಜೇರ್ ದಾಪನ ಕನ್ನಡ ಉಂಡು ಸೊ ಯು ಕ್ಯಾನ್ ಎಕ್ಸ್ಪ್ಲೋರ್ ವೈಡರ್ ಅಂಡ್ ವೈಡರ್ ಅಂಡ್ ವೈಡರ್ ಎಸ್ ದಲ ಆ ಒಂಜಿ ವಿಚಾರ ಬೇಜಾರು ಬಡ್ಚಿ ಕನ್ನಡದ ಆಲ್ಬಮ್ಸ್ ಆಗಿ ಮಲ್ತೇನೆ ನಮ್ಮ ಸಂಸ್ಕೃತಿ ಏನಂದು ದಾಪಣ ನಮ್ಮ ಆಲ್ರೆಡಿ ತೆರಿದ ನನಾತ್ ಜನಗಳಿಗೆ ತೆರಿಯಡ್ ಬಂದ್ಬರಂಜಿ ಒಂಜಿ ಇಂಟೆನ್ಷನ್ ಮಾತ್ರ ಸೊ ಥ್ಯಾಂಕ್ ಯು ಫೈನಲ್ ನಮ್ಮ ಕಾರ್ಯಕ್ರಮ ಪಾಲ್ಪಡೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು